ನವಿ ಮುಂಬಯಿಯ ವಾಶಿಯ ನವಿ ಮುಂಬೈ ಸ್ಪೋರ್ಟ್ಸ್ ಅಸೋಸಿಯೇಷನ್ ಮೈದಾನದಲ್ಲಿ ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ನ 13ನೇ ವಾರ್ಷಿಕ ಕ್ರೀಡಾಕೂಟ ಮಾರ್ಚ್ 20ರ ಭಾನುವಾರ ಬಾಂಬೆ ಬಂಟ್ಸ್ ಕ್ರೀಡಾ ಸಮಿತಿಯ ಕಾರ್ಯಾಧ್ಯಕ್ಷರಾದ ದಿವಂಗತ ಸರಳಾ ಶೆಟ್ಟಿಯವರ ಸ್ಮರಣಾರ್ಥ ನಿರ್ಮಿತ ವೇದಿಕೆಯಲ್ಲಿ ತವರೂರ ಸಂಸ್ಕೃತಿಯನ್ನು ಬಿಂಬಿಸುವ ಅನೇಕ ಗ್ರಾಮೀಣ ಆಟಗಳೊಂದಿಗೆ ತುಳುಗೊಬ್ಬುದ ಪರ್ಬದ ರೀತಿಯಲ್ಲಿ ಬಹು ಅದ್ಧೂರಿಯಾಗಿ ನಡೆಯಿತು. ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ನ ಕ್ರೀಡಾ ಸಮಿತಿಯ ಆಶ್ರಯದಲ್ಲಿ ಕ್ರೀಡಾ ಸಮಿತಿಯ ಕಾರ್ಯಾಧ್ಯಕ್ಷ ಉತ್ತಮ ಸಂಘಟಕ ಸುರೇಶ್ ಶೆಟ್ಟಿ ಯಯ್ಯಾಡಿಯವರ ನೇತೃತ್ವದಲ್ಲಿ ಜರುಗಿದ ಕ್ರೀಡಾಕೂಟವನ್ನು ಜಾಗತಿಕ ಬಂಟರ ಸಂಘದ ಒಕ್ಕೂಟದ ಅಧ್ಯಕ್ಷ ಐಕಳ ಹರೀಶ್ ಶೆಟ್ಟಿ ಅತಿಥಿ ಗಣ್ಯರು ಉದ್ಘಾಟಿಸಿ ಚಾಲನೆಗೈದರು. ಛತ್ರಪತಿ ಶಿವಾಜಿ ಪ್ರಶಸ್ತಿ ಪುರಸ್ಕೃತ ವೇಟ್ ಲಿಫ್ಟರ್ ಉದಯ್ ಸದಾಶಿವ ಶೆಟ್ಟಿ ಬಲೂನನ್ನ ಗಾಳಿಯಲ್ಲಿ ಹಾರಿ ಬಿಡುವುದರೊಂದಿಗೆ ಕ್ರೀಡಾಕೂಟಕ್ಕೆ ಚಾಲನೆಯನ್ನ ನೀಡಿದರು. ಅತಿಥಿಗಳಾಗಿ ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ ಇದರ ಮಾಜಿ ಅಧ್ಯಕ್ಷ ಮತ್ತು ಫೆಡರೇಷನ್ ಆಫ್ ಹೋಟೆಲ್ ಆ್ಯಂಡ್ ರೆಸ್ಟೋರೆಂಟ್ ಅಸೋಸಿಯೇಷನ್ ಮಹಾರಾಷ್ಟ್ರ ಇದರ ಉಪಾಧ್ಯಕ್ಷ ಶ್ಯಾಮ್ ಎನ್ ಶೆಟ್ಟಿ, ಹೋಟೆಲ್ ಅಶ್ಮಿತ್ ಗ್ರೂಪ್ ಆಫ್ ಹೋಟೆಲ್ಸ್ ಸಿಬಿಡಿ ಬೇಲಾಪುರದ ಆಡಳಿತ ನಿರ್ದೇಶಕ ಸಂಜೀವ ಎನ್ ಶೆಟ್ಟಿ, ನವಿ ಮುಂಬಯಿಯ ಕ್ರೀಡಾ ಅಸೋಸಿಯೇಷನ್ ಗೌರವ ಉಪಾಧ್ಯಕ್ಷ ದಿಲೀಪ್ ಕೆ ರಾಣೆ, ಸಮಾರಂಭದ ಅಧ್ಯಕ್ಷತೆಯನ್ನು ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ ಅಧ್ಯಕ್ಷ ಮುರಳಿ ಕೆ ಶೆಟ್ಟಿ ವಹಿಸಿದ್ದರು. ಬಾಲಿವುಡ್ ಚಿತ್ರರಂಗದ ಸಾಹಸ ಕಲಾವಿದ ಚೀತಾ ಯಜ್ಞೇಶ್ ಶೆಟ್ಟಿ ವಿಶೇಷವಾಗಿ ಉಪಸ್ಥಿತರಿದ್ದರು. ಈ ಕ್ರೀಡಾಕೂಟವು ತುಳು ಜಾನಪದ ವಿದ್ವಾಂಸ ಕೆ ಪೇಜಾವರ ಮಾರ್ಗದರ್ಶನದಲ್ಲಿ ಜರುಗಿತು. ಕ್ರೀಡಾಕೂಟದಲ್ಲಿ ತವರೂರ ಬಾಲ್ಯದ ದಿನಗಳನ್ನು ನೆನಪಿಸುವ ಜಾನಪದ ಕ್ರೀಡೆಗಳಾದ ಪಾಲೆದ ಗುಬ್ಬು, ಲಗೋರಿ, ಕುದುರೆ ಟೊಂಕ, ಕುಟ್ಟಿದೊನ್ನೆ, ನಿಧಾನ ಚಕ್ರ ಓಟ, ಗೋಣಿಚೀಲ ಓಟ, ಉಪ್ಪು ಪುದೆ ಇಂತಹ ಅನೇಕ ತುಳುನಾಡಿನ ಆಟೋಟಗಳೊಂದಿಗೆ ಮಾರ್ಚ್ ಫಾಸ್ಟ್, ಥ್ರೋಬಾಲ್, ಹಗ್ಗ ಜಗ್ಗಾಟ ಕ್ರೀಡೆಗಳನ್ನು ಆಯೋಜಿಸಿ ಈ ಬಾರಿಯ ಕ್ರೀಡೋತ್ಸವ ಹೆಚ್ಚಿನ ವಿಶೇಷತೆಗಳಿಂದ ಕೂಡಿತ್ತು. ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ನ 13ನೇ ವಾರ್ಷಿಕ ಕ್ರೀಡಾಕೂಟದ ಸಮಾರೋಪ ಸಮಾರಂಭದ ಅಧ್ಯಕ್ಷತೆಯನ್ನು ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ ಅಧ್ಯಕ್ಷ ಮುರಳಿ ಕೆ ಶೆಟ್ಟಿ ವಹಿಸಿದರು. ಮುಖ್ಯ ಅತಿಥಿಗಳಾಗಿ ಉದ್ಯಮಿ ಹೇರಂಬ ಇಂಡಸ್ಟ್ರೀಸ್ ಲಿಮಿಟೆಡ್ನ ಆಡಳಿತ ನಿರ್ದೇಶಕ ಸದಾಶಿವ ಕೆ ಶೆಟ್ಟಿ, ವಿಶೇಷ ಅತಿಥಿಯಾಗಿ ನವಿ ಮುಂಬಯಿಯ ಐರೋಲಿ ಪರಿಸರದ ಶಾಸಕ ಗಣೇಶ್ ನಾಯ್ಕ್, ನವಿ ಮುಂಬಯಿಯ ಹೋಟೆಲ್ ಕಾರ್ಪೊರೇಟ್ ಆಡಳಿತ ನಿರ್ದೇಶಕ ಸದಾಶಿವ ಶೆಟ್ಟಿ ಮತ್ತಿತರರು ಉಪಸ್ಥಿತರಿದ್ದರು. ಅತಿಥಿ ಗಣ್ಯರನ್ನು ಕ್ರೀಡಾ ಸಮಿತಿಯ ಕಾರ್ಯಾಧ್ಯಕ್ಷ ಮತ್ತು ಕ್ರೀಡಾಕೂಟದ ರೂವಾರಿ ಸುರೇಶ್ ಶೆಟ್ಟಿ ಯಯ್ಯಾಡಿ ಸ್ವಾಗತಿಸಿದರು. ದಿನಪೂರ್ತಿ ಜರುಗಿದ ಕ್ರೀಡಾಕೂಟದ ವಿವರಣೆಯನ್ನು ಕೆ ಪೇಜಾವರ, ನಿತೇಶ್ ಶೆಟ್ಟಿ ಎಕ್ಕಾರು ನಿರ್ವಹಿಸಿದರು. ಕ್ರೀಡಾಪಟುಗಳಿಗೆ ಅತಿಥಿ ಗಣ್ಯರ ಹಸ್ತದಿಂದ ಬಂಗಾರ, ಬೆಳ್ಳಿ ಮತ್ತು ಕಂಚಿನ ಪದಕ, ನೆನಪಿನ ಕಾಣಿಕೆ, ಪ್ರಮಾಣ ಪತ್ರ ನೀಡಿ ಗೌರವಿಸಿ ಅಭಿನಂದಿಸಲಾಯಿತು. ಸಭಾ ಕಾರ್ಯಕ್ರಮವನ್ನು ಪತ್ರಕರ್ತ ದಯಾಸಾಗರ್ ಚೌಟ ನಿರೂಪಿಸಿದರು. ಪುರುಷರ ವಿಭಾಗದಲ್ಲಿ ಹಗ್ಗಜಗ್ಗಾಟ ಸ್ಪರ್ಧೆಯಲ್ಲಿ ಬಂಟರ ಸಂಘ ಡೊಂಬಿವಿಲಿ ಪ್ರಾದೇಶಿಕ ಸಮಿತಿ ಪ್ರಥಮ, ಬಂಟರ ಸಂಘ ಮುಂಬೈ ಯುವ ವಿಭಾಗ ದ್ವಿತೀಯ, ಮಹಿಳೆಯರ ಹಗ್ಗಜಗ್ಗಾಟದಲ್ಲಿ ಬಂಟರ ಸಂಘ ಡೊಂಬಿವಿಲಿ ಪ್ರಾದೇಶಿಕ ಸಮಿತಿ ಪ್ರಥಮ, ಬಂಟರ ಸಂಘ ಕುರ್ಲಾ ಬಾಂಡು ಪ್ರಾದೇಶಿಕ ಸಮಿತಿ ದ್ವಿತೀಯ, ಮಹಿಳೆಯರ ಥ್ರೋಬಾಲ್ ವಿಭಾಗದಲ್ಲಿ ಕಟೀಲೇಶ್ವರಿ ಸ್ಪೋರ್ಟ್ಸ್ ಪ್ರಥಮ, ಮುಲುಂಡ್ ಬಂಟ್ಸ್ ದ್ವಿತೀಯ ಸ್ಥಾನ ಗಳಿಸಿತು. ಐಕಳ ಹರಿಶಣ್ಣ ಈರ್ನ ಉಪಸ್ಥಿತಿಟ್ಟು ಈ ಚಾವಡಿದ ಜ್ಯೋತಿ ಬೆಳಗದು ಆ ಮೂಲಕ ಇಡೀ ದಿನ ನಡಪುನಂಚಿನ ಅಂಗಣದ ಕ್ರೀಡೆಲೆಗೂ ಈರ್ನ ಸ್ಫೂರ್ತಿ ಐತಿ ಕೊಡುಪನ ಆಶಯ ಎಂಕಲ್ನ ಕೂಟದ ಉದ್ದೀಪನದ ಕಜ್ಜದ ಮಾಮಲ್ಲ ಬಿನ್ನೆ ಐಕಳ ಹರಿಶೆಟ್ರನ ಅಂಗಣದ ಈ ಪ್ರವೇಶಗೂ ಎಂಕಲ ಮೋಕೆಡು ಅರ್ತೆಡು ಬೆರ್ತೆಡು ಸ್ವಾಗತನ ಕೊರನಲ್ಲ ಹರಿಶಣ್ಣ ಈರ್ನ ಪೊರ್ರದ ಉಪಸ್ಥಿತಿಟ್ಟು ಈ ಅಂಗನಡು ನಡಪಿರವಲ್ಲೈನಂಚಿನ 13ನೇ ವರ್ಷದ ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ದ ಕ್ರೀಡಾ ಕಜ್ಜಗು ಅಧ್ಯಕ್ಷರು ಮುರಳಿ ಕೆ ಶೆಟ್ರನ ಒಟ್ಟಿಗೂ ಈರನ್ನು ಚಾವಡಿಗೆ ಕುಡರ ಮೋಕೆಡು ಪ್ರೀತೆಡು ಅರ್ತೆಡು ಎದ್ಕೊನೋದಲ್ಲ ಐತೊಟ್ಟಿಗೆ ಚಾವಡಿದ ಕುಡರಿ ಬೆನ್ನೆ ಶ್ಯಾಮ್ ಎನ್ ಶೆಟ್ರ್ ಚಾವಡಿ ಬರೋದಿಲ್ಲರಿ. ಗಾಳಿಯಲಿ ಮಂಗಳ ಧ್ವನಿಯು ಹರಿದಿದೆವೋ ಗಣಪ, ಅಂಗಾಂಗವನೆ ಪುಳಕಿಸುವಂತ ರಾಗ ಮೋಹನ, ನಿನ ನಾಮ ಪಾವನ, ಮೋಹನ ಮುರಳಿಯ ನಾದದಿ ತುಂಬಿದೆ. ಬಂದುಲೆ ಈ ಚಾವಡಿದ ಪುದರನ ಎಂಕ್ಲು ಸರಳಾ ಶೆಟ್ಟಿ ವೇದಿಕೆಯನ್ನು ದೀವಂದ ನಿಕ್ಲಿಗೆ ಮಾತ ಗೊತ್ತಿತ್ತಲಕ ಈ ಚಾವಡಿ ಇಂಚ ಸಂಪನ್ನ ನನಗ ಸರಳಾ ಶೆಟ್ರ್ ನಮ್ಮೊಟ್ಟಿಗೂ ಪೊಡಿತಂಡು
ಮಲ್ಲ ಕ್ರೀಡಾಪಟುವಾದ ಕ್ರೀಡಾ ಉತ್ಸಾಹಿಯಾದ ಕ್ರೀಡೆದ ಮಲ್ಲ ಪ್ರೋತ್ಸಾಹಕಿಯಾದ ನಮ್ಮ ಒಟ್ಟುಗು ಪುನಂತ ನಾವು ಪೋಡಿತನಂಚಿನ ಮಲ್ಲ ಒಂಜಿ ಕ್ರೀಡಾ ಮನಸ್ಸು ಸರಳಾ ಶೆಟ್ರ್ ನಾವು ಆರು ಇಜ್ಜಂದ ನಂಚಿನ ಈ ಪೊರ್ತುಡು ಈ ಚಾವಡಿಡು ಆರು ಉಲ್ಲೆರಿಂದ ಎನ್ನೊಂದು ಈ ಇಂಚ ಸೇರ್ನ ಈ ಘನ ವೇದಿಕೆಡು ಆರೇನು ಕುಡೋರ ಅರ್ತಿಡು ಪಿರಿತಿಡು ಎನ್ನೊಂದು ಆರೆಗು ಒಂಜಿ ಕ್ಷಣತ್ತ ಮೌನದ ಶ್ರದ್ಧಾಂಜಲಿನ ನಿಖಲ ಮಾತೆರ್ನಲ ಒಲಿಪುಡು ಸಲ್ಲ ಒಂದುಲ್ಲ. ಓಂ ಶಾಂತಿ. ಶಶಿಕಾಂತ್ ಅವತ್ತಂದೆ ಶ್ಯಾಮ್ ಎನ್ ಶೆಟ್ರ್, ಸಂಜೀವ್ ಶೆಟ್ರ್, ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ದ ಅಧ್ಯಕ್ಷರನೆಂಚಿತ್ತಿನ ಮುರಳಿ ಕೆ ಶೆಟ್ರಿಗೆ ಯಾನು ವಿಶೇಷವಾದ ಸ್ವಾಗತ ಮಲ್ತೊಂದಲ್ಲೇ ಈ ವೇದಿಕೆಗೆ ಅಂಚನೆ ಇನ್ನಿತ ಮಲ್ಲ ಬಿನ್ನೆರಾದ ನಮ್ಮ ಈ ಘನ ವೇದಿಕೆಡು ನಮ್ಮೊಟ್ಟಿಗೆ ಉಪಸ್ಥಿತರಾದುಲ್ಲೇರು ಫೆಡರೇಷನ್ ಆಫ್ ವರ್ಲ್ಡ್ ಬಂಟ್ಸ್ ಅಸೋಸಿಯೇಷನ್ದ ಪ್ರೆಸಿಡೆಂಟ್ అయినంಚಿನ ಐಕಳ ಹರೀಶ್ ಶೆಟ್ರ್ ಅರೆಕಲ ಯಾನು ಈ ಸಂದರ್ಭದ ಸ್ವಾಗತ ಮಲ್ತೊಂದಲ್ಲೇ ಅಂಚನೆ ಈ ನಮ್ಮ ಕ್ರೀಡಾಕೂಟನು ಉದ್ಘಾಟನೆ ಮಲ್ಪರೆ ನಮ್ಮ ಬೆಲೂನ್ ಬುಡ್ಪನ ಮುಖಾಂತರ ಉದ್ಘಾಟನೆ ಮಲ್ಪರೆ ಬತ್ತಿನಂಚಿನ ಉದಯ ಸದಾಶಿವ ಶೆಟ್ರ್ ವೆಯ್ಟ್ ಲಿಫ್ಟರ್ ಛತ್ರಪತಿ ಶಿವಾಜಿ ಅವಾರ್ಡ್ ವಿನ್ನರ್ ಅರೆಲ್ಲ ಯಾನು ಈ ಸಂದರ್ಭದ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಮುಖ್ಯ ಬಿನ್ನೆರದ ಬೈದಿನಂಚಿತನ ಶ್ಯಾಮ ಎನ್ ಶೆಟ್ರ್ ನಮ್ಮ ಎಕ್ಸ್ ಪ್ರೆಸಿಡೆಂಟ್ ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ದ ಅಂಚನೆ ವೈಸ್ ಪ್ರೆಸಿಡೆಂಟ್ ಫೆಡರೇಷನ್ ಆಫ್ ಹೋಟೆಲ್ ಆ್ಯಂಡ್ ರೆಸ್ಟೋರೆಂಟ್ ಅಸೋಸಿಯೇಷನ್ ಮಹಾರಾಷ್ಟ್ರ ಅರೆಲ್ಲ ಯಾನು ಈ ಸಂದರ್ಭದ ಸ್ವಾಗತ ಮಲ್ತೊಂದುಲ್ಲೆ ಮೊಕ್ಕ ನಮ್ಮ ಬೊಕ್ಕರಿ ಬಿನ್ನೇರು ಸಂಜೀವ ಎನ್ ಶೆಟ್ರ್ CMD ಹೋಟೆಲ್ ಅಶ್ವಿತಿ ಗ್ರೂಪ್ ಹೋಟೆಲ್ಸ್ CBD ಬೇಲಾಪುರ್ ಅರೆಲ್ಲ ಈ ಸಂದರ್ಭದ ಯಾನ್ ಮೂಲು ಸ್ವಾಗತ ಮಲ್ತೊಂದುಲ್ಲೆ और एक अपना ये स्पोर्ट्स कॉम्प्लेक्स का वाइस प्रेसिडेंट दिलीप के जे राणे उनको भी अपना ये मंच पर आपको स्वागत करता हूँ अंचने फिल्म लाइन मस्त पुदर मल्तिन अंचना चिता यज्ञेश शेट्रुले अरेला यानी संदर्भ स्वागत मल्तुंदले अंचने इंकलना आफीस बेरर्स नकल मतल्ले अंचने बೈದಿನ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಅಧ್ಯಕ್ಷರನಗಳು ಆಯ್ತಾ ಪದಾಧಿಕಾರಿಗಳು ಮೈದೇರು ಮಾಧ್ಯಮ ಮಿತ್ರರು ಲೇರು ಮಕ್ಕಳು ಮಾತರೆಗಳ ಯಾನ ಸ್ವಾಗತ ಮಂದು ನನ್ನ ಸ್ವಾಗತ ಭಾಷಣಗೂ ವಿರಾಮ. मैं उनसे रिक्वेस्ट करूंगा एक दो बात बोलने के लिए प्लीज. ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ದ 13ನೇ ವರ್ಷದ ಕ್ರೀಡಾ ಉತ್ಸವದ ಸಭಾ ಗೌರವ. ಉದಯ್ ಸದಾಶಿವ ಶೆಟ್ರ್ ಪುದರ್ ಪೋಯಿನಂಚಿನ ವೆಯ್ಟ್ ಲಿಫ್ಟರ್ ಕ್ರೀಡಾ ವಿಭಾಗಡು ಮುಂಬೈಗೆ ಪೆರ್ಮೆಯಾದ ಶೋಭಿಸವನಂಚಿನ ಉದಯಣ್ಣೆ ಮಹಾರಾಷ್ಟ್ರದ ಅತ್ಯಂತ ಪ್ರತಿಷ್ಠಿತವಾಯಿನಂಚಿನ ಶಿವ ಛತ್ರಪತಿ ಪುರಸ್ಕಾರನು ಆರ್ನ ಪುಗ್ಗೆಲ್ಗೆ ಏರ್ಸವನ್ನಂಚಿನ ವೀರೆ ಆರೆಗ್ ಈ ಚಾವಡಿದ ಮಾನಾದಿಗೆನು ನಿಖಲ್ ಅಂಚನೆ ನಮ್ಮ ಮಾತೆರ್ನ ಪರವಾದ ಶ್ರೀಯುತ ಸುರೇಶ್ ಶೆಟ್ಟಿ ಎಯ್ಯಾಡಿ ಮೇರೆ ಅರ್ಪಣೆ ಮಲ್ತೊಂದುಲ್ಲೆ. ಚಾವಡಿದ ಕೊಡೋರಿ ಬೆನ್ನೆ ಶ್ಯಾಮ್ ಎನ್ ಶೆಟ್ರ್ ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ದ ಮಾಜಿ ಗುರುಕಾರೆ ಅವತ್ತಂದೆ ಒಂಜಿ ಕಾಲುಡು ಇಂಚ ನಮ್ಮ ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ದಲ ಕ್ರೀಡಾಕೂಟನು ಆರಂಭ ಮಲ್ಪನಂಚಿನ ಕಾಲಗೂ ಆಯ್ತ ಮುತಾಲಿಕೆಯನ್ನು ವಹಿಸೊನ್ನಾರು ಶ್ರೀಯುತ ಶ್ಯಾಮ್ ಎನ್ ಶೆಟ್ರ್. ಇನ್ನಿತ ದಿನೊಟ್ಟು ಬೊಂಬಾಯಿದ ಪುದರ್ ಪೋಯಿನಂಚಿನ ಹೋಟೆಲ್ ಉದ್ಯಮಿನಕಲ್ನ ಸಂಘಟನೆ ಹೋಟೆಲ್ ಫೆಡರೇಷನ್ಗಳ ಆರ್ನ ನಾಯಕತ್ವನು ಕೊರಂದುಲ್ಲೇರು ಆಯ್ತ ಕಾರ್ಯಂತರಾದ ಕೆಲಸ ಮಂತೊಂದುಲ್ಲೇರು. ಶ್ರೀಯುತ ಶ್ಯಾಮ್ ಎನ್ ಶೆಟ್ರಿಗೆ ಚಾವಡಿದ ಗೌರವನು ಎಂಕಲ್ನ ಒತ್ತು ಗುರುಕಾರೆ ಶ್ರೀಯುತ ಸುರೇಂದ್ರ ಕೆ ಶೆಟ್ರ್ ಅರ್ಪಣೆ ಮಂತೊಂದುಲ್ಲೇರು. ಸೋಲ್ಮೇಲು ಶಾಮಣ್ಣ ಅಭಿನಂದನೆ. ಎಂಕಲ್ನೊಟ್ಟಿಗೆ ಕುಡೋರಿ ಬಿನ್ನೆವಲ್ಲೇರು ವಿಶೇಷವಾದ ಕ್ರೀಡೆಗೆ ಅಂಚನೆ ಸಂಘಟನೆಗೆ ಸಂಬಂಧಪಟ್ಟನಾರು ಡಾಕ್ಟರ್ ದಿಲೀಪ್ ರಾಣೆ. ಡಾಕ್ಟರ್ ದಿಲೀಪ್ ರಾಣೆ
ಇನಿ ಈ ಚಾವಡಿದ ಬೆನ್ನೆ ಆದ ನಮ್ಮೊಟ್ಟಿಗೊಲ್ಲಿರು ಎಂದು ಕೆಂಡ ಒಂಜಿ ಆರು ಈ ವಾಶಿದ ಈ ಕ್ರೀಡಾ ವಿಭಾಗ ಇಂಚಿನೊಂಡು ಈ ವಾಸಿ ಕ್ರೀಡಾ ಸ್ಪೋರ್ಟ್ಸ್ ಅಸೋಸಿಯೇಷನ್ದ ಉಪಾಧ್ಯಕ್ಷೆ ಕುಡೋರಿ ಇನ್ನು ಇಂಚ ನಮ್ಮ ಮಲ್ಪ ಸೇರೋಡು ನಾಂಡ ಐಕ್ ಕಾರಣ ಶ್ರೀಯುತ ದಿಲೀಪ್ ರಾಣೇರ್ ಆರ್ನ ಮುತಾಲಿಕೆಡು ಈ ಸಂಸ್ಥೆ ನಂಕ್ ಈ ಅಂಗಣವನ್ನು ಬಿಡ್ದು ಕೊರ್ತಂಡು ಆತ ಬಂಡನ ಕಮ್ಮಿ ಆಪುಂಡು ಡಾಕ್ಟರ್ ದಿಲೀಪ್ ರಾಣೆ ನವಿ ಮುಂಬೈದ ಬಾರಿ ಪುದರ್ ಪೋಯಿನಂಚಿನ ಗೈನಕಾಲಜಿಸ್ಟ್ ಅತ್ಯಂತ ಮಲ್ಲ ಸರ್ಜನ್ ಆದೊಳ್ಳೆರು ಸರ್ ವಿ ಆರ್ ಹಾನರ್ ಟು ರಿಸೀವ್ ಯು ಫಾರ್ ದಿಸ್ ಗ್ರೇಟ್ ಸ್ಟೇಜ್. It is our humility and humbleness to respect you, to reward you, and to award you. Our salutations to Sri Dr. Dilip Rane with honor and dignity. ಸಿ ಎ ವಿಶ್ವನಾಥ್ ಶೆಟ್ರು ಈ ಗೌರವವನ್ನು ಅವರಿಗೆ ಅರ್ಪಣೆ ಮಾಡ್ತಾರೆ. ಕುಡರಿ ಚಾವಡಿದ ಗೌರವದ ಬೆನ್ನೆ ಸಂಜೀವ ಎನ್ ಶೆಟ್ರು. ಸಂಜೀವ್ ಎನ್ ಶೆಟ್ರು ನವಿ ಮುಂಬೈದ ಬಾರಿ ಪುದರ್ದ ಪ್ರಸಿದ್ಧ ಆಶ್ರಿತ್ ಹೋಟೆಲ್ ಆಫ್ ಗ್ರೂಪ್ದ CMD ಆದುಲ್ಲೇರು. ಐತೊಟ್ಟಿಗೂ ಆರು ಈ ನಗರದ ಮಾತ ಸಹೃದಯ ಚಟುವಟಿಕೆಲೆಗೆ ಕಲೆಗೆ ಕ್ರೀಡೆಗೆ ಮಾತ ಎಡ್ಡೆ ಕಜ್ಜಲೆಗೆ ಸದಾ ಪ್ರೋತ್ಸಾಹನ ಕೊರಪುನಂಚಿನ ಮಹಾದಾನಿ ಶ್ರೀಯುತ ಸಂಜೀವ ಎನ್ ಶೆಟ್ರನ್ ನಮ್ಮ ಮೋಕೆಡು ಈ ಚಾವಡಿಗೆ ಗೌರವದ ಬೆನ್ನೆ ಆದಿ ಎದ್ಕೊಂಡೊಂದು ಆರೆಗೆ ಗೌರವ ಮಲ್ಪಡು ಬಂದು ಶ್ರೀಯುತ ಶ್ಯಾಮ್ ಸುಂದರ್ ಶೆಟ್ರ್ ಎಂಕಲ್ನ ಜಾಯಿಂಟ್ ಟ್ರೆಜರರ್ಗೆ ವಿನಂತಿ ಮಲ್ದೊಂದೊಲ್ಲೆ. ಮೋಕೆದ ಅಭಿನಂದನೆ ಸಂಜೀವಣ್ಣ. ಈರ್ನ ಅಂಗಣ ನಡಪನಂಚಿನ ಈ ಕ್ರೀಡಾ ಕೂಟದ ಯಶಸ್ಸಿಗೆ ಈರ್ನ ಪ್ರೀತಿ ಸ್ಫೂರ್ತಿ ಎಂಕಲ್ನೊಟ್ಟಿಗೆ ಉಪ್ಪಡು ಬಂದನ ಹಾರೈಕೆದ ಒಟ್ಟಿಗೆ ಈರಿಗೆ ವಿಶೇಷವಾಯಿನಂಚಿನ ಅಭಿನಂದನೆಯನ್ನು ಸಲ್ಲ ಒಂದಿಲ್ಲ ಬಂದಲೆ. ವಿಶೇಷವಾದ ಈ ಚಾವಡಿದ ನಮ್ಮ ಒರಕು ನಮ್ಮೊಟ್ಟಿಗೆ ಸೇರೋನ್ನಾರು ಬಾಲಿವುಡ್ದ ಬಾರಿ ಮಲ್ಲ ಪುದರ್ ಶ್ರೀಯುತ ಚೇತಾ ಯಜ್ಞೇಶ್ ಶೆಟ್ರ್ ನೆನಪಂದೆ ಆತೆ ಪ್ರೀತಿಡ್ ನಮ್ಮೊಟ್ಟಿಗೆ ಸೇರ್ನಂಚಿನ ಚೇತಾ ಯಜ್ಞೇಶ್ ಶೆಟ್ರಿಗೆ ಈ ಚಾವಡಿದ ಒಂಜಿ ಗೌರವದ ಶಾಲನ್ನು ಎಂಕ್ಲ ಅರ್ಪಣೆ ಮಲ್ತೊಂದಿಲ್ಲ. ಚೇತಾ ಯಜ್ಞೇಶ್ ಶೆಟ್ರನ ಬಗ್ಗೆ ನಿಖಿಲಿಗೆ ಪೊಲಬ್ ಮಲ್ಪನ ಅಗತ್ಯ ಇಜ್ಜಿ ಮಲ್ಲ ಪುದರ್ದ ಮಲ್ಲ ಬಿರ್ದದ ನರಮಾನಿಯಾರು ಬಾಲಿವುಡ್ಗೆ ಸ್ಟಂಟ್ನು ಸಾಹಸನು ಐತೊಟ್ಟಿಗೆ ಬಾಲಿವುಡ್ ಆಕ್ಟರ್ ನಕಲ್ನ ಮಾತಾ ದೇಹ ಸೌಷ್ಠವನ್ನು ಕಾತೊಂದು ಬತ್ತನಾರು ಶ್ರೀಯುತ ಚೇತಾ ಯಜ್ಞೇಶ್ ಶೆಟ್ರ್. ಇನ್ನು ಭಾರಿ ಶೋಕದ ಒಂಜಿ ಕ್ರೀಡಾಕೂಟವನ್ನು ಬಾಂಬೆ ಬನ್ಸ್ ಅಸೋಸಿಯೇಷನ್ದಗುಲು ಆಯೋಜನೆ ಮಲ್ದೇರು. ಇನ್ನಿತ ಈ ಒಂಜಿ ಕ್ರೀಡಾಕೂಟದ ಉದ್ಘಾಟನದ ಅಧ್ಯಕ್ಷರು ನಮ್ಮ ಪ್ರೀತಿದ ಮಾತೇರನಲ್ಲ ಸರಳ ವ್ಯಕ್ತಿ ಹಿರಿಯರಾಯನ ಮಾರ್ಗದರ್ಶಕರಾಯನ ಮುರಳಿಕೆ ಶೆಟ್ರೆ ಮುಖ್ಯ ಬೆನ್ನೆರಾದ ಬತ್ ಬೆಲೂನ್ ಆರಿಸಾದ ಉದ್ಘಾಟನೆ ಮತ್ತಿನ ಛತ್ರಪತಿ ಶಿವಾಜಿ ಅವಾರ್ಡ್ ವಿನ್ನರ್ ಎನ್ನ ಆತ್ಮೀಯರಾಯನ ಉದಯನ್ನ ಕುಡಂಜಿ ಹಾಲಿವುಡ್ ಎತ್ತೋ ಹೀರೋನ ಕಲೆನ ಹೀರೋಯಿನ್ನ ಕಲೆನ ರೆಡಿ ಮಲ್ತದ್ದು ಇನ್ನು ಚೀತಾ ಬಂದು ಇನ್ನು ವರ್ಲ್ಡ್ ವೈಡ್ ಪುದರ್ ಮಲ್ದಿನ ಚೀತಾ ಯಜ್ಞೇಶ್ ಶೆಟ್ರು ಉಳ್ಳೇರು ನಮ್ಮೊಟ್ಟಿಗೂ ಅಂಚೆನೆ ಶಾಮನ್ ಎಲ್ಲೇರು ಸಂಜವನ್ ಎಲ್ಲೇರು ವೈಸ್ ಪ್ರೆಸಿಡೆಂಟ್ ಸುರೇಂದ್ರನ್ ಎಲ್ಲೇರು ವಿಶ್ವನಾಥನ್ ಎಲ್ಲೇರು ಮೈಲಾವದ ಲತಕ್ ಅಲ್ಲೇರು ಇಂಚಿದ್ದು ಶ್ಯಾಮ್ ಸುಂದರ್ ಶೆಟ್ರು ಉಳ್ಳೇರು ಬೊಕ್ಕ ಯೂತ್ ವಿಂಗ್ದಾರ್ ಉಳ್ಳೇರು. ಈ ಒಂಜಿ ಕ್ರೀಡಾಕೂಟವನ್ನು ವಿಶಿಷ್ಟ ರೀತಿಯ ಆಯೋಜನೆ ಮಲ್ದಿನಾರು ಸುರೇಶ್ ಶೆಟ್ಟಿ ಏಯಾಡಿ ಆರು ಒಂಜಿ ಜನನೇ ಒಂಜಿ ವಿಶೇಷ ಜನಾರು ಓಲ್ಪೊಂಡಲ ಒಂಜಿ ಶಬ್ದ ಮಲ್ಪುವೆರಾರು ಹೊರಡು ಹೋದು ಇಲೆಕ್ಷನ್ ಉಂತಿಯರು ಬೊಕ್ಕ ಉಡುಪಿಡ್ದು ಇನ್ನು ಬಾರಿ ಮಲ್ಲ ಅಗೋಲಿ ಮಂಜನನ್ನು ಉಡುಪಿಡ್ದಿಲ್ಲ ತೊಂಬೈದೇರು ಇನ್ನು ಒಂಜಿ ರಿಸೀವ್ ಮಲ್ಪನ ಒಂಜಿ ಪೊರ್ಲು ಇನ್ನು ಈ ಪೊರ್ತುಡು ಯಾನು ಸರಳಕ್ಕನ್ನು ನೆನಪು ಮಲ್ಪುಡಪ್ಪನು ಯಾನು ಎಂಕೊಂಜಿ ಸನ್ಮಾನ ಅಸೋಸಿಯೇಷನ್ದಾಗ ಮಲ್ಪನಾನಿ ಸರಳಕ್ಕ ಪಂತೇರು ಈ ಉದ್ಘಾಟನೆ ಈರು ಮಲ್ಪೋಡು ಎಲ್ಲಂಜ ಸ್ಪೋರ್ಟ್ಸ್ಗೊಂದು ಯಾನ್ ಬಕ್ಕ ಒಂದು ಮುಜಿನಾಲ್ ದಿನದ ಊರು ಪೋನಾಗ ಒಂದು ಮೆಸೇಜ್ ಬತ್ತಂದ್ರೆ ಸರಳಕ್ಕ ವಾರ ತೀರ್ಪೋಯಿருந்து ನಾನು ಮುಲ್ಕಿ ಬಂಡ್ ಸಂಘದ ಫಂಕ್ಷನ್ ಇತ್ತೆ ಯಾನು ಅವಳು ಅರೆಗೆ ಸುರುಕ್ಬೋದು ಯಾನು ಅರೆಗೆ ಆ ದಿನೊಟ್ಟು ಪೂನದ ಜಗನ್ನಾಥ್ ಶೆಟ್ಲ ಒಂದು ಅಗಲಿ 2 ಜನಕ್ಕೆ ಆತ್ಮಕ್ಕೆ ಶಾಂತಿ ಕಡಂದು ಅವಳು ಶಾಂತಿ ಸಭೆಯನ್ನು ಎಂಕಲು ಮಲ್ತಿತ್ತ ಇನ್ನು ತಾಯ್ಕೆ ಸೂಕ್ತವೈನ ಕೊಡೋರಿ ಸುರೇಶ್ ಶೆಟ್ಟಿ ಏಯಾಡಿನ ಬಾಂಬೆ ಬನ್ಸೇಸಿನ ಮಾತಾ ಸಮಿತಾಕಲು
ಕ್ರೀಡಾ ಚೇರ್ಮನ್ ಅದು ಆಯ್ಕೆ ಮಲ್ದೇರು ಯಾನು ಸುರೇಶನ ಡವನ್ಪಿನ ಯಾರೊಂಜಿ ಮುಲುಂಡು ಫ್ರೆಂಡ್ಸ್ ಒಂದುಂಡು ಅವೇನು ಮಾತ ಬುಡ್ದಾರು ಬನ್ಸ್ ಅಸೋಸಿಯೇಷನ್ದ ಈ ಒಂಜಿ ಕ್ರೀಡಾಕೂಟ ನೆಕ್ಸ್ಟ್ ಇಯರ್ ಅವೇನೊಂಜಿ ನ್ಯಾಷನಲ್ ಲೆವೆಲ್ಡು ಬನ್ಸ್ದ ಒಂಜಿ ಕಾರ್ಯಕ್ರಮ ಮಲ್ಪಲ ಕಾವಡು ಕಿನ್ನೆ ಮಾತ ನಮ್ಮ ಅಲ್ಪ ಮುಲ್ಪ ತುಂಡಾಪಿನ ಬೊಡ್ಚಿ ಮುಲುಂಡು ಫ್ರೆಂಡ್ಸ್ ಅವು ಮಾತ ಬೊಡ್ಚಿ ನಂಗೆ ಬೋರ್ಡ್ನಾಥನ ಸಂಘಟನೆಗಳು ಬಂಟೆರ್ನೇ ಉಂಡು ಆ ಬಂಟೆರ್ನ ಇಟ್ಟು ಸಂಘಟನೆಯಲ್ಲಿ ಬೇಲೆ ಮಲ್ತದು ಆ ಸಂಘಟನೆ ಗಟ್ಟಿ ಮಲ್ಪನ ಪೂರ ಕೆಪಾಸಿಟಿಲ ಸುರೇಶ ನಡ ಉಂಡು ಅವೇನು ಮಲ್ಪೋಡು ನಮ್ಮ ಒರಿಯಾವರಿ ಕೂಡ್ದು ಮಾತೆರ್ಲ ಇನ್ನು ಭಯ ಮುಟ್ಟ ಭಾರಿ ಶೋಕದ ಇನ್ನು ಜೋಕುಲು ನಾನು ಒಂತ ಹೆಚ್ಚ ಬರ್ತುಂತ ಅಂಡ ಆಕಲಿಗೆಲ್ಲ ಬಂಗಂಡು ಭಯ ಮುಟ್ಟ ನನಗೆ ಗೊಬ್ಬರುಂಡು ಕಾರ್ ಬೇನೆ ಅಪ್ಪನಿಗೆಲ್ಲ ಅವ್ರು ಕಾರ್ ತೋಜಿ ಮಾತೆರಗಳ ಎಡ್ಡಾಡು ಭಯ ಮುಟ್ಟ ಪೊರ್ಲುಡು ನಡಪಾಡು ಕ್ರೀಡಾಕೂಟ ಒಂದು ನಮ್ಮ ಒಂಜಿ ಬಂಟೇರ್ನ ಸಮ್ಮಿಲನ ಒಂಜಿ ಕಾಂಪಿಟೇಷನ್ ಹತ್ತು ಸ್ಪರ್ಧೆ ಹತ್ತು ಏರ್ಲ ಚೂರು ಅಂಚಿಂಚ ಆಂಡಲ್ಲ ಈಗ ಏಟಲ್ಲ ವೈಮನಸ್ ಮಲ್ಪಂದೆ ಲಡೆ ಬಡೆ ದಾಲ ಮಲ್ಪಂದೆ ನಮ್ಮ ಮಾತೆರ್ಲ ಒಂಜಿನ್ಪಿನ ಒಂಜಿ ಭಾವನೆ ಇಡು ಭಯ ಮುಟ್ಟ ಮಲ್ತದು ಈ ಕ್ರೀಡಾಕೂಟ ಯಶಸ್ವಿ ಮಲ್ಪೋಡು ಬಂದು ಮಾತಾಡಲ್ಲ ಕೇಳೋದಿಲ್ಲ ಪೊರ್ಲಾಂಡ್ ಹರಿಶಣ್ಣ ಉದಿಪನದ ಇರ್ನ ಮದಿಪುಗು ತೆರೆ ತಗ್ಗಾದ ಸೊಲ್ಮೆ ಸಂದ ಒಂದು ಇನ್ನು ಹರಿಶಣ್ಣೆಲ್ಲ ಪಾರ್ಟಿಸಿಪೇಟ್ ಮಲ್ಪಿರೋಲ್ಲರಿಗೆ ಸ್ಪೋರ್ಟ್ಸ್ डोंबिवली अरे ಬೇಗ ಬರಲಿಲ್ಲ कुर्ला भांडू हॅलो सुजित ಉದಯಣ್ಣೆ ಜ್ಯೋತಿನ ಸ್ವೀಕಾರ ಮಲ್ಪೆರೋಲ್ಲೇರು ಐರು ಬುಕ್ಕ ಆ ಜ್ಯೋತಿನ ಪ್ರತಿಷ್ಠಾಪನೆ ಮಲ್ಪೆರೋರು ಪುಗಾರ್ತದ ವೇಟ್ ಲಿಫ್ಟರ್ ಶ್ರೀಯುತ ಉದಯ್ ಸದಾಶಿವ ಶೆಟ್ರ್ ಕ್ರೀಡಾ ಮಶಾಲನ ಸ್ವೀಕಾರ ಮಲ್ತಾರೆ ಅಗೋಳಿ ಮಂಜಣ್ಣನ ಬಿರುದದ ಉಪಸ್ಥಿತದ ಒಟ್ಟುಡು ಈ 13ನೇ ವರ್ಷದ ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ದ ಕ್ರೀಡಾ ಕಜ್ಜದ ಜ್ಯೋತಿನೇ ಸ್ವೀಕಾರ ಮಲ್ತದೆ ಪ್ರತಿಷ್ಠಾಪನೆ ಮಲ್ತೊಂದುಲ್ಲ ಇತ್ತೆ ಕ್ರೀಡಾ ಪ್ರತಿಜ್ಞೆದ ಬೋಧನೆ ಕ್ರೀಡಾ ಪ್ರತಿಜ್ಞೆದ ಸ್ವೀಕಾರ On behalf of Bombay Bunts Association Annual Sports Meet 2022, pledge that we will abide by the rules and regulations of the meet to make sports meet a grand success. Jai Hind, Jai Bunts, Jai Maharashtra. ಸೊಲ್ಮೆಲು ಅನಿತಕ್ಕ ಈ ಕ್ರೀಡಾ ಪ್ರತಿಜ್ಞಾ ವಿಧಿತ ಒಟ್ಟುಗು ಇನಿ ಬಯ್ಯ ಮುಟ್ಟ ಈ ಚಾವಡಿದ ಈ ಅಂಗನೋಡು ನಮ್ಮ ಬಾರಿ
ಕ್ರೀಡಾ ಸ್ಫೂರ್ತಿಡ್ ಮಾತ ಗೊಬ್ಬುಲೆನು ಗೊಬ್ಬು ಅನ್ನೋ ವಿಶ್ವಾಸ ಅಂಚನೆ ಪ್ರತಿಜ್ಞೆನ ಸ್ವೀಕಾರ ಮಲ್ದ ಅದಕ್ಕೆ ಸರಿಯಾದ ನಡಪುವಂಚಿನ ಹಾರೈಕೆ ಆಶೆ ನಮ್ಮವು ಕೂಡ ಯಾನು ಚಾವಡಿದ ಬಿನ್ನೆರ್ನ ಪಾತೆರದಂಚಿ ನಿಕ್ಲೇನು ಬೈತೊಂದುಲ್ಲೆ ಶಾಮಣ್ಣೆ ನಮ್ಮ ಚಾವಡಿದ ಮಾನಾದಿಗೆ ಬಿನ್ನೆ ರಡ್ ಪಾತೆರದ ನೋಡಿಸೇಸೇನು ನಿಕ್ಲೆ ಕೊರೊಂದುಲ್ಲೆ ಪ್ರಪ್ರಥಮವಾದ ಇನಿ ಸ್ಪೋರ್ಟ್ಸ್ ಮೀಟದ 15ನೇ ವರ್ಷದ ನಮಸ್ಕಾರ ಮಲ್ತೊಂದು ಇನ್ನು ನಮ್ಮ ಅಧ್ಯಕ್ಷರ್ ಮುರಳಿಕೇಶ್ ಶೆಟ್ಟರ್ನ ಅಧ್ಯಕ್ಷತೆ ಅನ್ನೋದು ಈತ್ ಮಲ್ಲ ಒಂಜಿ ಸ್ಪೋರ್ಟ್ಸ್ನ ಆರ್ಗನೈಸ್ ಮಲ್ದಿನ ಅಂಚನೆ ಐಕ್ ಮಾಮಲ್ಲ ಬಿಂಜಾದ ನಮ್ಮ ವರ್ಲ್ಡ್ ಬಂಡ್ಸ್ದ ಅಧ್ಯಕ್ಷರಾಯನ ಹರೀಶಣ್ಣೆ ಬೈದರು ಅವು ನಮಕ್ ಭಾರಿ ಒಂಜಿ ಹೆಮ್ಮೆದ ವಿಷಯ ಆರು ಅಂಚ ಮಾತ ಕೊಡಿಗೆಲ್ಲ ಪೋಪ್ಜರ್ ಆರು ಪೋಪ್ನಡೆಗೆ ಖಂಡಿತ ಬರ್ಪೇರು ಆರು ನಮ್ಮ ಬರ್ಡ್ಸ್ ಅಸೋಸಿಯೇಷನ್ಗೆ ಏಪಲ ನಮ್ಮನ್ನು ಲೆಪ್ಪುಗು ಬೈದಿನಾರು ಅರೆಗೆ ಅನ್ನು ಸುರುತಾದ ಅಭಿನಂದನೆಯನ್ನು ಕೊರೊಂದುಲ್ಲ ಅಂಚನೆ ಇನಿ ನಮ್ಮ ಉದಯಕ್ಕೆ ಛತ್ರಪತಿ ಶಿವಾಜಿ ಅವಾರ್ಡ್ದ ಉದಯ ಸದಾಶಿವ ಶೆಟ್ಟರು ಬೈದ್ಯರು ಅಂಚನೆ ಗೆಸ್ಟ್ ಆದ ಸಂಜು ಎನ್ ಶೆಟ್ರು ನಮ್ಮ ಕೊಡುಕೈ ದಾನಿ ನಮ್ಮ ನ್ಯೂ ಬೊಮ್ಮೆದಾರೆ ಐದು ಪಕ್ಕ ನಮ್ಮ ಈತ ಸಂಖ್ಯೆ ಬೈದ್ನ ಸ್ಪೋರ್ಟ್ಸ್ ಮ್ಯಾನ್ ನಗುಲು ಸ್ಪೋರ್ಟ್ಸ್ದ ರಸಮಂಜ ನಗುಲು ಭಾರಿ ಖುಷಿಯಾಪಡು ಸ್ಪೋರ್ಟ್ಸ್ಡ್ ಹಾರ್ ಜೀತ್ ಮಲ್ಲ ವಿಷಯ ಅರ್ಥ ನಮಕ್ ಒಂದು ಆ್ಯಕ್ಟಿವ್ ತಿಕ್ಕುನ ನೆಟ್ ಆರೋಗ್ಯಗಳ ಎಡ್ಡ ಬೊಕ್ಕ ಇನಿ ರಡ್ಡರ ಮೂಜಿ ವರ್ಷದಿಂಚಿ ಈ ಮೈದಾನ ಜಪ್ಪನ ಒಂಜಿ ಸ್ಥಿತಿನ ಇನಿ ನಮ್ಮ ಮೂಲು ಮಲ್ತೊಂದುಲ್ಲ ದೇಗ ಬಂದಾಗ 2-3 ವರ್ಷಡು ಕೋಣದೊಲ್ಲೆ ಗೋಡದೊಲ್ಲೆ ನಮ್ಮ ಇಲ್ಲದೊಲ್ಲೆ ಕುಲ್ದಿನಗುಲು ಇನ್ನು ಮೈದಾನ ಜತ್ತದ ಈ ಸ್ಪೋರ್ಟ್ಸನ್ನು ಇವು ಪಾರ್ಟಿಸಿಪೇಟ್ ಮಲ್ತೊಂದುಲ್ಲೆರ್ನಾಗ ಒಂದು ನಮಕ್ ಒಂಜಿ ಕಿದತ ಕಂಜಿನ ಬಲ್ಲು ಬುಡ್ನೆ ಹಿಡ್ದವಕ್ಕ ಅವು ಪಿದಾಯ ಬತ್ತದಿಂದ ನಾವು ಎಂಚ ಲಾಗ ಬಾಡೊಂದು ಎಂಚ ಹುಷಾರಿತ ಒಂದು ಲತ್ತೊಂದು ಬೋಂದುಂಡು ಅವು ನಮ್ಮ ತೂತಿನ ಅಂಚನೆ ಇನ್ನಿತ ಪೂರಾ ಸ್ಪೋರ್ಟ್ಸ್ ಮೆನ್ನಗಳು ಭಾರಿ ಖುಷಿಟ್ ಭಾರಿ ಸಂತೋಷಡು ಒಂದೇನು ನಡಪದ ಕೊರಲ್ಲರು ನಿಗ್ಲೆ ಮಾತೆರಗ್ಲ ಎನ್ನ ತುಂಬುರದ ಅಭಿನಂದನೆ ಪಡೆದು ಎನ್ಕ ಈ ಬಂಡ್ಸ್ ಅಸೋಸಿಯೇಷನ್ದ ಋಣ ಏಪಲ ಉಂಡು ಏಪಲ ಏನೈಕ್ ತಯಾರುಲ್ಲ ಬಂದು ಎನ್ನ ರಡ್ಡು ಪಾತ್ಯರಿಗೂ ಇಡೆಗೆ ವಿರಾಮ ಕೊರೊಂದುಲ್ಲ ಜೈ ಹಿಂದ್ ಜೈ ಕರ್ನಾಟಕ ಜೈ ಬಂಡ್ಸ್ ಜೈ ಮಹಾರಾಷ್ಟ್ರ ಪೊರ್ಲಾಂಡೆ ಶಾಮಣ್ಣ ಈರಿನ ಮದಿಪುಗು ಕೊಡೋರ ಸೊಲೈತು ಸೊಲ್ಮೆ ಸೊಂದ ಒಂದು ಚಾವಡಿದ ಕೊಡೋರಿ ಬಿನ್ನೆ ಈ ಉದಿಪನದ ಕಜ್ಜದ ಮುಖ್ಯ ಉತ್ಸವ ಮೂರ್ತಿ ಆದಿತ್ಯನಂಚನ ಶ್ರೀಯುತ ಉದಯ್ ಸದಾಶಿವ ಶೆಟ್ರನ ಮೋಕೆದ ರಡ್ಡು ಪಾತ್ರೆರೊಳಗು ಬಿನ್ನೆ ಮಲ್ತೊಂದುಲ್ಲ ನಮಸ್ಕಾರ ಇಂಥ ಸ್ಟೇಡಿಯತ್ನ ಎನ್ನ ಫ್ರೆಂಡ್ ಐಕಳ ಹರೀಶ್ ಶೆಟ್ರೆ ಅಂಚನೆ ಇಂಥ ಅಧ್ಯಕ್ಷ ಸಂಬಂಧಿಸಿದ ಮುರಳಿ ಶೆಟ್ರೆ ಡಾಕ್ಟರ್ ರಾಣೆ ಸುರೇಶಣ್ಣ ಸುರೇಂದ್ರಣ್ಣ ಅಂಚನೆ ವಿಶ್ವನಾಥಣ್ಣ ಶಾಮಣ್ಣ ಇಂಕಿನಿ ಸ್ಪೋರ್ಟ್ಸ್ ವಿಷಯ ಒಂಜಿ ರಡ್ಡು ಪಾತ್ರ ಪಂಡ್ರೆ ಉಂಡು ಸ್ಪೋರ್ಟ್ಸ್ ಪಂಡಗ ಎಂಚಿನ ಸ್ಪೋರ್ಟ್ಸ್ ನಮ್ಮ ದಾಯಿ ಮಲ್ಪಡು ಬಂದು ನಮ್ಮ ಆ್ಯಕ್ಟಿವ್ ಆದ ಬ್ಯಾತ್ನೆಗಳ ಆ್ಯಕ್ಟಿವ್ ಮಲ್ಪನು ಬ್ಯಾತ್ನೆಗಳ ಎಂಟರ್ಟೈನ್ ಮಲ್ಪನು ಅಂಚನೆ ನಮ್ಮ ಸ್ವತಃ ಎಂಟರ್ಟೈನ್ಗೆ ಸ್ಪೋರ್ಟ್ಸ್ ಬಂದ್ಪೇರು ಐಟ್ ಹಾರ್ ಜೀತ ಆ ಒಂದು ಪುಣ ಅಂಡ ಪ್ರತಿ ವರ್ಲ ಪಾರ್ಟಿಸಿಪೇಟ್ ಮಲ್ಪನ ಭಾರಿ ಮೇಯ್ನಿ ಕೆಲಸ ಅಂಚನೆ ನಮ್ಮ ಬಂಟರಂಗೆ ಭಾರಿ ಖುಷಿ ಆಪಂಡು ಈ ಸ್ಪೋರ್ಟ್ಸ್ ಅಂಪಿನ ವಿಷಯ ಬಂಟರಿಗೆ ಬಿಡ್ತಿನ ಒಂದು ಎಂಕ ತೊಂದೊಂದುಂಡು ದೇವನಾಗ ನಮ್ಮ ಹತ್ತಿನ ಒಂಜಿ ಪರ್ಸನಾಲಿಟಿ ಪ್ರತಿ ಹೊಸಲ ಬ್ಯಾತೆರೆಲ್ಲ ಇಚ್ಚಿ ಅಂಚನೆ ನಮ್ಮ ಸ್ಪೋರ್ಟ್ಸ್ ಮಲ್ತನ ನಮ್ಮ ಭಾರಿ ಈಸಿ ಮಲ್ಪಲಿ ಬ್ಯಾತೆರೆ ಕಂಪೇರ್ ಮಲ್ತನ ಬ್ಯಾತೆರೆ ನಮ್ಮ ಭಾರಿ ಈಸಿ ಮಲ್ಪಲಿ ಎನ್ನ ಸೀನಿಯರ್ ಮೂಲ ಹರೀಶಣ್ಣ ಕುಲ್ದರು ಎಂಕುಲು ಒಂಜೇ ಟೈಮ್ದ ಸ್ಪೋರ್ಟ್ಸ್ ಮ್ಯಾನ್ ನಗುಲು ಭಾರಿ ಎಡ್ಡೆ ಪೊರ್ಲುದ ಬಾಡಿ ಬಿಲ್ಡರ್ ನಾ ಟೈಮ್ದ ಎಂಕಲ ಟೈಮ್ದಾರು ಭಾರಿ ಪ್ರಶಸ್ತಿ ಪಡೆದಿನಾರು ಅರೇನು ತೂದು ಎಂಕುಲು ನಾ ದುಂಪೋತ್ನಗಳು ಆಲ್ಮೋಸ್ಟ್ ಎಂಕುಲು ಒಂಜಿ ಕೋಟಿ ಇದು ಒಟ್ಟುಡ್ದಿಗ ಕುರುಕ್ಷೇತ್ರ ಎಂಕುಲು ಇಂಟರ್ ಯೂನಿವರ್ಸಿಟಿ ಯಾರು ಕರ್ನಾಟಕ ಬೈದಿನಿ ನಾನು ಮಹಾರಾಷ್ಟ್ರದ ಬೋದುತ್ತೆ ಅಂಚನೆ ನಮ್ಮ ಬೊಕ್ಕಜಿ ವಿಷಯ ಪನ್ನ ನಮ್ಮ ಪ್ರತಿಯವರೆಲ್ಲ ನಮ್ಮ ಜೋಕುಲೆಗೆ ಸ್ಪೋರ್ಟ್ಸ್ ಕಡೆಗೆ ಒಂಚೂರು ಜಾಸ್ತಿ ಧ್ಯಾನ ಕೊಡೋಣ ಆಪುಂಡು ಅಟ್ಲೀಸ್ಟ್ ಮಹಾರಾಷ್ಟ್ರ ಗೌರ್ಮೆಂಟ್ ಒಂಜಿ ಸಬ್ಜೆಕ್ಟ್ ಮಲ್ಜರ್ದಾಂಡ್ಲ ನಮ್ಮ ಪರ್ಸನಲ್ ಆದ ಒಂಜಿ ಸಬ್ಜೆಕ್ಟ್ ಗೆತಂದು ನಮ್ಮ ಜೋಕುಲೇನು ಒಂಜಿ ಅಟ್ಲೀಸ್ಟ್ ಒಂಜಿ ಗಂಟೆ ಗೊಬ್ಬು ಲೆಕ್ಕ ಮಲ್ಪೋಡು ಐಟ್ ಹತ್ರ ಪ್ರತಿ ಜನಕ್ಕೂ ಲೆಗ್ಲ ಸ್ಪೋರ್ಟ್ಸ್ ಮಲ್ತನ ಫಾಯ್ದಾ ಪಣ್ಣಾಗ ಒಲ್ಪಲ್ ಒಂಜಿ ಈಸಿಲಿ ಅಪ್ರೋಚ್ ಆಪೆ ಪ್ರತಿಯೊರೊಂಜಿ ಡೇರ್ಗಿಡೆ ಪಾತೆರುವೆ ಧೈರ್ಯಗಳು ಪಾತೆರುವೆ
ಬೊಕ್ಕ ಆಯ್ನ ಡಿಸಿಷನ್ ಟೇಕಿಂಗ್ ಬಾರಿ ಶೋಕುಪ್ಪುಂಡು ಐಕ್ ಎಕ್ಸಾಂಪಲ್ ಅದು ನಮ್ಮ ಹರೀಶ್ ಅಣ್ಣ ಮುಲ್ಲೇರು ಸ್ಪೋರ್ಟ್ಸ್ದ ಇಂದು ಬಂಡದಂಡ ಇಂಕೊಂಚ ನೆನಪು ಬರ್ಪುಂಡು ಯಾನು ಬನ್ಸ್ ಅಂಗೋಡು ಹರೀಶ್ ಅಣ್ಣನ ಪ್ರೆಸಿಡೆಂಟ್ಶಿಪ್ ಉಪ್ಪುನಾಗ ಅಲ್ಪ ಒಂಜಿ ಸ್ಪೋರ್ಟ್ಸ್ ಹರೀಶ್ ಅನ್ನೆ ಮಾಡ್ತಾರೆ ಇಡೀ ವರ್ಲ್ಡ್ದ ಬನ್ಸರನ್ನು ಒಟ್ಟು ಮಾಡ್ತದೆ ಅಂಚಿನ ಒಂಜಿ ಕಾರ್ಯಕ್ರಮ ಏನ ಈತನಟ ಆದುಪ್ಪಂದು ಅವು ಬಾರಿ ಮಲ್ಲ ಒಂಜಿ ಎಡ್ಡೆ ಪ್ರೋಗ್ರಾಮ್ ಆತಂದ್ರೆ ಒಲ್ತು ದುಬೈಡ್ದ ಆವಡು ಮತ್ತು ಇಡೀ ವರ್ಲ್ಡ್ ಲೆತ್ತದ ಮುಲ್ಪ ಒಂಜಿ ಬನ್ಸಂಗ ಮಾಡ್ತೇರು ಅಂಚನೆ ನಮ್ಮ ಬನ್ಸ್ದಾಗ್ಲು ಏತ್ ಹಿಂದುಲ್ಲೇರು ಮಂಡದ ಐಟೆ ಗೊತ್ತಾಪುಂಡು ನನ್ನಲ್ಲ ನಮ್ಮ ಬನ್ಸ್ದಾಗ್ಲು ಮಸ್ತ್ ಎಡ್ಡೆ ಸ್ಪೋರ್ಟ್ಸ್ ಮಂತದ್ದು ಮೀನು ಬಣ್ಣದಂಡ ಈ ನಮ್ಮ ಎಟ್ಟಿಗೊಟ್ಟಿ ಸ್ಪೋರ್ಟ್ಸ್ ಡೇ ಆವಡು ದಾಯ ಬಣ್ಣದಂಡ ಐಟ್ ಮಸ್ತ್ ನಮಗೆ ಎನರ್ಜಿ ಬರ್ಪುಂಡು ನಮ್ಮ ಈ ಸ್ಪೋರ್ಟ್ಸ್ ಇಡೀ ವರ್ಲ್ಡ್ ಆನಂದೈತೆ ಏಳು ವರ್ಷೋಡು ಬಣ್ಣದಂಡ ಸ್ಪೋರ್ಟ್ಸ್ ಈತ್ ಇಂಪ್ರೂವ್ಮೆಂಟ್ ಆವೊಂದುಂಡು ಬಣ್ಣದಂಡ ಎಲ್ಪ ವರ್ಷೋಡು ಆವೊಂದು ಅಂಚಿದಂಡ ಸ್ಪೋರ್ಟ್ಸ್ ಇತ್ತೆ ಏಳು ವರ್ಷೋಡು ಭಾರಿ ಇಂಪ್ರೂವ್ಮೆಂಟ್ ಆವೊಂದುಂಡು ಅವು ನನಾತ ಇಂಪ್ರೂವ್ಮೆಂಟ್ ಆದು ಈ ದೇಶೋಡು ನಮ್ಮ ಕೀರ್ತಿ ಪಡೋಡು ಅವು ತಂದೆ ವರ್ಲ್ಡ್ ಕೀರ್ತಿ ಪಡೋಡು ಮಾಡೋದು ಯಾನು ಈ ರಡ್ಡು ಪಾತೆರೋಣ ಇದು ಮುಲ್ದಿದು ಬಂದುಲ ಈ ಉದೀಪನದ ಲೇಸದ ಗುರುಕಾರ ಮೇದ ಪಾತ್ರದಂಚಿ ಪೋಂದುಲ್ಲ ನಮ್ಮ ಯಾನ್ ಬಾಂಬೆ ಬಂಡ್ಸ್ ಅಸೋಸಿಯೇಷನ್ದ ಗುರುಕಾರೆ ಶ್ರೀಯುತ ಮುರಳಿ ಕೆ ಶೆಟ್ರನ ಗುರುಕಾರ ಮೇದ ಅಗಪುದ ಪಾತ್ರಗೂ ಲೆತ್ತೊಂದುಲ್ಲೆ ಹೆಚ್ಚ ಪಾತೆರುಜಿ ನೀವು ಸ್ಪೋರ್ಟ್ಸ್ ಗಾತ್ರ ಬೈದಿನಗಳು ಹರೀಶ್ ಅಣ್ಣ ಉದಯ ಅಣ್ಣ ರಾಣಿ ಸಾಬ್ ಆ್ಯಂಡ್ ಮಾತೆಲ್ಲ ಎನ್ನ ಶಾಮಣ್ಣ ಎಲ್ಲರು ಮಾತೆಲ್ಲ ಬಿನ್ನೇರ್ ನಗಲೇನು ನಮಸ್ಕಾರ ಮಲ್ತದೆ ಗುಡ್ ಮಾರ್ನಿಂಗ್ ಟು ಯು ಆಲ್ ಗುಡ್ ಪ್ಲೇ ವೆಲ್ ಪ್ಲೇ ವಿತ್ ದ ಸ್ಪಿರಿಟ್ ಡೋಂಟ್ ವೇಟ್ ಫಾರ್ winning or losing, don't worry, and Bombay Bunts are with you, and all the best to you all. Thank you very much. ವಿಶೇಷವಾದ ನಮ್ಮ ಗಣೇಶ್ ನಾಯಕರು ಐರೋಲಿ ವಿಭಾಗದ MLA ನಮ್ಮೊಟ್ಟಿಗೆ ಬೈದೇರು. ಕ್ಲಾಪ್ ಮಾಡ್ಲೆ ಬಾಲಿಗೆ ಬೊಬ್ಬೆ ಮಾಡಿ ಹೊಡ್ತಿ ಕ್ಲಾಪ್ ಮಾಡ್ಲೆ ತಾಟಿ ಬೊಟ್ಲೆ ಇಕ್ಕೈ ತಾಟಿ ಬೊಟ್ಲೆ ಬುಡರ್ಚಿ ರಡ್ಡಿ ಜನ ಬಿಟ್ರೆ ಬಲ್ಲಿ ವೆರಿ ಗುಡ್ ಸೂಪರ್ ವೆರಿ ಗುಡ್ ಬರಡು ಅಯ್ಯೋ ದೇವರೇ ನಮ್ಮೊಟ್ಟಿಗೆ ನಮ್ಮ ಪ್ರೀತಿದ ಮಹಾರಾಷ್ಟ್ರದ ಮಾಜಿ ಸಚಿವರು ಅವತ್ತಂದೆ ಇನಿಕ್ಲ ಶಾಸಕರೇ ಆದ ಈ ನವಿ ಮುಂಬೈದ ಸಮಸ್ತ ಗೌರವಗೂ ಪಾತ್ರರಾಯನಂಚಿನ ತುಳು ಕನ್ನಡಿಗರಿಗೆ ಸದಾ ವಿಶ್ವಾಸದ ಪ್ರೀತಿದ ಪ್ರೋತ್ಸಾಹದ ಭರವಸೆದ ಅವಕಾಶ ಮಲ್ತು ಕೊರನಂಚಿನ ಗಣೇಶ್ ನಾಯಕರು ನಮ್ಮೊಟ್ಟಿಗುಲ್ಲೆ ಇಂಜಿಗಳಿಗೆ ನಮ್ಮ ಯಾನ ಎಂಕಲ ಮೋಕೆದ ಜಯಣ್ಣನ ವಿನಂತಿ ಮಂತೊಂದಲೆ ಈರು ಗಣೇಶ್ ನಾಯಕರನ್ನು ನಮ್ಮ ಸಭೆ ಕೊಂಜಿಗಳಿಗೆ ಒಂಜಿ ಪರಿಚಯ ಮಲ್ತು ಕೊರಡು ಪೊಲಬ್ ಮಲ್ತು ಕೊರಡು ಐಕ ದುಂಬು ಆರಿಗೆ ಒಂಜಿ ಸನ್ಮಾನ ಉಂಡು ಆರ್ನ ಪರಿಚಯ ಆಯ್ ಕೂಡ್ಲೆ ಆರಿಗೆ ಸನ್ಮಾನ ಉಂಡು ಐರ್ ಬುಕ್ಕ ಆರ್ನ ಪಾತೆರ ನಮ್ಮ ಕೇನ್ಗ ಜಯಣ್ಣ गणेश नाईक साहेबांबद्दल मी काय बोलावं. समस्त शेट्टीना माहिती आहे की गणेश नाईकांनी समस्त शेट्टी परिवारासाठी काय काय केले. 18 पगड जात्यांना एकत्र करून या नवी मुंबईमध्ये एक साम्राज्य स्थापन करणारे गणेश नाईक माजी मंत्री आहेत. त्यापेक्षाही बंड समाजाला म्हणजे शेट्टी समाजाला अत्यंत जवळीक असणारे, कारण का त्यांच्याकडे जे खातं होतं जवळचं नातं होतं, त्यामुळे त्या नात्याला न विसरता ते नातं कायम ठेवण्यासाठी गणेश नाईक साहेबांनी आम्हाला कायम मदत केली. या नवी मुंबईमध्ये जे जुईनगरला जे आमचे बंड सेंटर आहे त्यासाठी सुद्धा तुमचं
नेहमीच वर्धहस्त राहिलेलं आहे. आणि या ठिकाणी आपण लोकप्रतिनिधी किती आहात, किती वर्ष होतात, त्यापेक्षा आमच्या समाजाशी तुम्ही किती जोडले गेले होतात हे आमच्याला स्वतःला महत्त्वाचं वाटतं. आणि असंच प्रेम आयुष्यात राहू दे, असंच प्रेम भविष्यात राहू दे. आपण सर्वांना जे आशीर्वाद देता. It is time to honor our dear respected Ganeshji Naik. I request our President Shri Murali K. Shetty and the President of our sports wing Shri Suresh Shetty Yadi along with our Chief Guest Shri Sadashiva K. Shetty Kanyana will honor. It's a pride moment. We are all honored ourselves. आणि पुढल्या भविष्यासाठी शेट्टी समाजाला आपली जे काय देणगी असेल किंवा काही म्हणजे बुद्धीच्या बोलणी असतील ते आपण कराव्यात अशी मी विनंती करतो. गणेश नाईक साहेब. बॉम्बे बंट्स असोसिएशन स्पोर्ट्स कमिटी यांच्या विद्यमाने आयोजित केलेली 13वी ॲन्युअल स्पोर्ट्स मीट 2022. तुम्ही मराठीत बोलले म्हणता, मला मराठीत बोलावंसं वाटतं. या प्रसंगी उपस्थित श्री सदाशिवजी शेट्टी, MD हेरंबा इंडस्ट्रीज, बंड्स समाजाचे प्रेसिडेंट असोसिएशनचे श्री मुरली शेट्टी, चेअरमॅन स्पोर्ट्स कमिटी सुरेश शेट्टी, वाईस प्रेसिडेंट दोन सुरेश शेट्टी आहेत, सुरेंद्र शेट्टी करेक्ट, एक्स प्रेसिडेंट बॉम्बे बंड्स ॲडव्होकेट रत्नाकर शेट्टी, एक्स प्रेसिडेंट बॉम्बे बंड्स NC शेट्टी, एक्स प्रेसिडेंट बॉम्बे बंड्स प्रकाश शेट्टी, लता गोपाल शेट्टी लेडीज विंग चेअरपर्सन बॉम्बे बंड्स असोसिएशन, आणि आमचे मित्र आणि मॅनेजिंग कमिटी मेंबर श्री गोपाल शेट्टी आणि जमलेल्या सर्व बंड्स समाजाच्या खेळाडू बंधू आणि भगिनींनो, खरं म्हणजे वरती ज्या महिलेची फोटो लावलेले आहेत त्या कैलासवासी सरला शेट्टी, वेट लिफ्टर, ज्यांनी एशियन गेममध्ये सुद्धा त्या ठिकाणी महत्त्वाची कामगिरी केलेली आहे. मगाशी माझ्याविषयी माहिती देताना प्रस्तावनेत सांगितले की गणेश नाईक हा सर्वसामान्य लोकांमधला सगळ्यांचा मित्र आहे. एक गोष्ट खरी, या शहरामध्ये 4.5 लाख वस्ती असताना 95ला पहिला महापौर संजू नाईक झाला आणि 14.5 लाख वस्ती झाली त्याला 2020 पर्यंतचा प्रेसिडेंट मेयर हा जयवंत सुतार हा पण माझाच सहकारी. म्हणजे गेल्या 25 वर्षामध्ये या शहराने गणेश नाईकवर मनपूर्वक प्रेम केलं. ಸದಾಶಿವಣ್ಣ ಈರನು ಇಂಚ ಈ ಒಂಜಿ ಸಂಸ್ಥೆದ ಸ್ಪೋರ್ಟ್ಸ್ದ 13ನೇ ವರ್ಷದ ವಾರ್ಷಿಕ ಕ್ರೀಡಾಕೂಟದ ಬೆನ್ನೆ ಆದಲೆತ್ತದು ಈರನ ಉಪಸ್ಥಿತಿಡು ಈ ಕೂಟನು ನಡಪಾದು ಐರ್ ಬುಕ್ಕ ಈ ಸಮಾಪ್ತಿಗು ಈ ಸಂಪನ್ನಗು ಈ ಮುಗಿತಲಗು ಈರನು ಮಲ್ಲ ಬೆನ್ನೆ ಆದು ಒಟ್ಟುಗು ದಿವಂದು ಈರೆಗ್ ಮಾನಾದಿಗೆ ಮಲ್ಪನಂಚಿನ ಭಾಗ್ಯ ಎಂಕಲ್ ನಾವು ಐಕ. So how is the Josh?
Hi. So you can still listen to some more this thing, ಈ ಚೆಂಡದ ಪೆಟ್ಟು ಮತಕ್ಕೇಂದು ಒಕ್ಕಲ ಚೆಂಡದ ಪೆಟ್ಟದ ಎದುರು ಎಂಕಲ್ನದಲ್ಲ ಶಬ್ದ ಅಂದು ಕೇನಂದು ನಿಕ್ಲೆ ನಾನು ಯಾನ್ ಆ್ಯಕ್ಚುಲಿ ಮೇರೆ ಮುರಳಿಯನ್ನೇ ನನ್ನ ತಿಕ್ಕಾದ ಬಾಡಿಯರು ಮೂರು ದಯಬಂಡೆ ಯಾನ್ ಆ್ಯಕ್ಚುಲಿ ಮೂಲು ಒಂಜು ವಾರದ ದಿಂಚ ಯಾನ್ ನಾರ್ತ್ ತಿರ್ಗೊಂದಿತ್ತೆ ತಿರ್ಗೇರ ಹೋಯ್ನು ಒಂಜು ಈಡೆ ಬೋದಿತ್ತಾನು ಅಮೃತ್ಸರ ಬೋದಿತ್ತಾನು ಒಂಜು ಮೂಜಿ ದಿನ ಅಮೃತ್ಸರ ಇಡುತ್ತೆ ಪಂಡ ಯಾರೋ ಹೆಂಗೆ ಕೇಂದ್ರ ಅಮೃತ್ಸರ ಅವಳು ಕೇಜ್ರಿವಾಲ್ ನಂದು ನಡ ತೊಂತಾನೆ ಅಂಜನ ರಥಯಾತ್ರ ಅವ್ರ ಶೋಭಯಾತ್ರ ವಿನಾಯಕ ಆ ಟೈಮಡಿ ನಾನು ಅವಳುಳ್ಳೆ ದಯಮಂಡ ಐಟ್ ಭಾಗವಹಿಸಿರತ್ತು ಹೋಯ್ ನಾನು ಆಮ್ ಆದ್ಮಿ ಪಾರ್ಟಿ ಬತ್ತರೆಗೆ ಎಂಕದಲ್ಲಂದುಜ್ಜಿ ಯಾನ್ಲ ಆಮ್ ಆದ್ಮಿಯೇ ಅಂಡ ಆಮ್ ಆದ್ಮಿ ಪಾರ್ಟಿ ಇಜ್ಜಿ ಐ ಆಮ್ ಪಾರ್ಟ್ ಆಮ್ ಆದ್ಮಿ ಬಟ್ ನಾಟ್ ಎ ಪಾರ್ಟ್ ಆಫ್ ದಿ ಆಮ್ ಆದ್ಮಿ ಪಾರ್ಟಿ. ಸೊ ಆ ಟೈಮ್ ಹಿಡಿತೆ ಒಂಚೂರು ಉಪದ್ರಲ್ಲ ಅಂಡ್ ಮತ್ತು ಅವಳು ರೋಡ್ ಮತ್ತು ಬಂದು ಮಲ್ತಿದ್ದಾರೆ 5 ಡೆಲ್ಲಿಗೆ ಬತ್ತೆ ಅವಾಗ ಮುರಳಿ ನನ್ನ ಫೋನ್ ಬರ್ತೇನೆ ಇಂಕ್ ಸದಾಶಿವಣ್ಣ ಈರೊಂಜಿ ಎಂಕಲ್ನ ಸ್ಪೋರ್ಟ್ಸ್ದ ಈ ಕಾಂಪಿಟೇಷನ್ಗೆ ಹೊರ ಬರ್ತದೆ ಇರು ಭಾಗವಹಿಸೋಡು ಇರೇನೊಂಜಿ ಅತಿಥಿ ಗೆಸ್ಟ್ ಆದ ಮಲ್ಪ ಅಂದು ಯಾಮಂಡೆ ಒಂಜಿ ಎಂಕ್ಲೆ ಬೋರ್ವೆಲಿದು ಅಲ್ತದ ಈಡೆ ಬರೋಡು ಪ್ರಾಬ್ಲಮ್ ಅಂಡ ಬೋರ್ವೆಲಿ ಆ ಸೈಡ್ ಒಂಜಿ ಸೈಡ್ ಕೂಡ ಈಡೆ ನ್ಯೂ ಬಾಂಬೆಗೆ ಈ ಸೈಡ್ ಬರೋಡು ಅಂಚೆ ಒಂಚೂರು ಉದಾಸೀನಲ್ಲ ಅಣ್ಣ ಇಂಕ್ ಸೊ ಏನಾರ್ಡ್ ಬಂಡೆ ಬತ್ತಿಜಿನ ಆ ಅಂದ ಈಜಿ ಈರು ಬರೋಡೆ ಉಂಡೇರು ಆರ್ಲೇನಿಯರ್ ಬೇರೆ ಒಂಜಿ ವಾರದ ದಿಂಚ ಅವಳು ತಿರ್ಗೊಂದುಲ್ಲೇರು ನಾರ್ತ್ ಇಂಡಿಯಾಡ್ ಪಣ ಅದನ್ನ ಪ್ರಾಬ್ಲಮ್ ಉಪ್ಪು ಬೇರೆ ಈರೊಂಜಿ ಬಯೋಡೇಟಾ ಹೆಂಗೆ ಕಡಬಿಡ್ಲೆ ಉಂಡೇರು ಆ ಪಣ ಯಾನೇನು ಅದಾನ್ಲ ಆಪರ್ಚುನಿಟಿ ಉಪ್ಪು ಬಯೋಡೇಟಾಗೆ ಏನೊಂದುಲ್ಲೇರು ಎಂಚಿನ ನಾವು ಆಪರ್ಚುನಿಟಿ ಚಾನ್ಸ್ ಮೂಲ ಉಂಡಾದೆನ್ನೆ ಅನ್ಕೊಂತ ಫೋಟೋಲ್ಲ ಕಡಪುಡಿ ಆಯ್ತೊಟ್ಟಿಗೆ ಬಯೋಡೇಟಾ ತೊಟ್ಟಿಗೆ ಫೋಟೋಲ್ಲಿಗೆ ತೊಲ್ಲೇದು ತಾನೆಲ್ಲ ಆಪರ್ಚುನಿಟಿ ಇತ್ತನ ಬಲ್ಲೆ ಬಟ್ ಮೂಲ ತುನಾಗ ಒಂಜಿ ಪೋಸ್ಟ್ ಕೊಡ್ತಾರೆ ಹಿಂಗೆ ರಿಯಲಿ ಸರ್ಪ್ರೈಸ್ ಟು ನೋ ದ್ಯಾಟ್ ಐ ಬಿನ್ ಸಿಲೆಕ್ಟೆಡ್ ಆಸ್ ಎ ಟ್ರಸ್ಟಿ ಆಫ್ ದಿ ಬಾಂಬೆ ಬಂಟ್ಸ್ ಸಚ್ ಎ ಪ್ರೆಸ್ಟಿಜಿಯಸ್ ಸಂಸ್ಥಾ ದಟ್ ಈಸ್ ಬಾಂಬೆ ಬಂಟ್ಸ್ ಅಸೋಸಿಯೇಷನ್ದ ಅಂದೆಟ್ಟೊಂಜಿ ಏನೊಂಜಿ ಪಾರ್ಟ್ ಆ್ಯಂಡ್ ಪಾರ್ಸಲ್ ಮಲ್ತದೆ ಅವಂಜಿ ಸರ್ಪ್ರೈಸ್ ಹೆಂಗೆ ಪ್ಲೆಸೆಂಟ್ ಸರ್ಪ್ರೈಸ್ ಶಿವಣ್ಣನ ನಾವ ಈ ಬಯ್ಯದ ಮುಗಿತಲದ ಬಲ್ಪುಡು ನಮ್ಮೊಟ್ಟುಗುದ್ದಿ ಒಂದು ಚಾವಡಿದ ಮಾನಾದಿಗೇನು ಅರಿಗೆ ಮಲ್ತಂದುಲ್ಲ ಕೂಡವರ ನಮ್ಮ ಅಧ್ಯಕ್ಷರಾಯನಂಜಿನ ಮುರಳಿ ಕೆ ಶೆಟ್ರ್ ಒತ್ತುಗುರು ಕಾರ್ಯ ಸುರೇಂದ್ರ ಕೆ ಶೆಟ್ರ್ ಆಯ್ತೊಟ್ಟಿಗೂ ಕ್ರೀಡಾ ವಿಭಾಗದ ಸಂಚಲನ ಮಲ್ತನಂಚನ ಶ್ರೀಯುತ ಸುರೇಶ್ ಶೆಟ್ಟಿ ಈಯಾಡಿಯರು ಆಯ್ತೊಟ್ಟಿಗೆ ನಮ್ಮ ಕುಡರಿ ಬೆನ್ನೆ ಕನ್ಯಾನ ಸದಾಶಿವ ಶೆಟ್ರ್ ಒಟ್ಟಿಗೂ ಮಾತ ಚಾವಡಿದ ಬೆನ್ನೆ ಸದಾಶಿವಣ್ಣ ಎಂಕದಲ್ಲ ಸ್ಪೋರ್ಟ್ಸ್ ಶೋಡ್ ಪಾತ್ರದಲ್ಲ ಬಾಕಿ ದಿತ್ತುಜ ಯಾನ್ನಿಗಳೇನು ಒಂಜಿ ನಮ್ಮ ಒಕ್ಕಲಿಗರನ್ನ ಒಂಜಿ ಅಲ್ಪ ವರ್ಷದ ಕ್ರೀಡಾಕೊನೊಂದುಲ್ಲೇನು ಅದಾಣ ಒಂಜಿ ತುಂಬ ನಮ್ಮ ಊರು ಒಂಜಿ ಶಾಲೆ ಬಂದು ಒಂಜಿ ಟೌನ್ದ ಹೆಡ್ ಕ್ವಾರ್ಟರ್ ಇತ್ತನು ಶಾಲೆ ಕಲ್ಪನ್ ಬಂಡ ಆಗಲೆಗೆ ಅನುಕೂಲ ಇತ್ತಂಡಲ್ಲ ಭಾರಿ ಕಷ್ಟ ಐನಾಜಿ ಮೈಲು ಕಾಡು ಗುಡ್ಡೆ ತೋಡು ಪೂರ ಕಡತದು ಪೋದು ಶಾಲೆ ಒಂಜಿ ಹೈಸ್ಕೂಲು ಪೋಡ್ಡ ಆತ ಕಷ್ಟ ಅನುಕೂಲ ಇತ್ತಿನಗುಲ್ಲ ಶಾಲೆ ಪೋರೆ ಅವಂದೇ ಈ ಬಾಂಬೆ ಬತ್ತೇರಿ ಎತೋ ಜನಕ್ಕಳು ಒಕ್ಕ ನಮ್ಮ ಒಕ್ಕೆಲಗಳು ಮೂಜಿ ದನನು ಅಗತ್ಯ ನೆನಪೋಡು ಒಂಜಿ ಸುಂದರಾಮ್ ಶೆಟ್ರ್ ಒಂಜಿ ಇಂದಿರಾ ಗಾಂಧಿ ಒಂಜಿ ದೇವರಾಜ ಅರಸ್ ಆಗಲೇನು ದಾಯ ನೆನಪೋಡು ಬಂಡ ನಮ್ಮ ಒಕ್ಕೆಲಗಳು ನಮ್ಮ ಪೂರ ಬೆನ್ನಿ ಮಾತ ಮಲ್ತೊಂದು ಹೆಚ್ಚ ಒಂಜಿ SSC ಮುಟ್ಟ ಕಲ್ತದು ಓಲ ಒಂಜಿ ಶಾಲೆದ ಮಾಸ್ಟರ್ ಏನ ಟ್ರೈನಿಂಗ್ ಹಿಂದಿನ ದೆತೊಂದು ಕಾಂಡೆ ಬೈಯಡ್ ಬೆನ್ನಿದ ಪೆರೋಡು ಸೈತದು ನಮ್ಮ ಬೈಯಡ್ ಒಂಜಿ ಅಲ್ತಡೆಗೆ ಒಂಜಿ ರಡ್ಡು ಬರ್ತು ಉಣೊಂದಿತ್ತಿನಗಳು ಆಂಡ ಆಗಲೇನು ಅಲ್ತಿಡ್ದು ಗಿಡತದು ಒಂಜಿ ಬಿಸ್ನೆಸ್ಗೆ ನಂಗೆ ಬೇತೆ ದಾದಿ ತೋಜನಗಳು ಈ ಮೂಜಿ ಜನಕ್ಕಳು ನಿತೇಶ್ ಬೊಕ್ಕ ಕೆ ಪೇಜಾವರ್ ನಿತೇಶ್ ಕೆ ಬಲೆ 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 ಈ ರಡ್ಡು ಜನ ನಂಗೆ ಊರೊಡ್ದು ಬರ್ತದೆ ಮಸ್ತ್ ಸಹಕಾರ ಸಹಾಯ ನಿರ್ವಹಣೆದ ಮೂಲಕ ನಿರೂಪಣೆದ ಮೂಲಕ ಒಟ್ಟು ಒಂಜಿ ಕೋಆರ್ಡಿನೇಷನ್ ಬಂದು ಬರುತ್ತೆ ಅಕಲ್ನ ಎಡ್ಡೆ ಜೋಡಿ ಅಕಲ್ನ ಒರಿ ಜನಪದದ ಬಗ್ಗೆ ಪಾತಿರಂದ್ರೆ ಒರಿ ಆಧುನಿಕ ಬದುಕದ ಬಗ್ಗೆ ಜವಣಿರನ ಬಗ್ಗೆ ಪಾತಿರುವರು ಕೆ ಪೇಜಾವರ್ ವೃತ್ತಿಡ್ ಅಧ್ಯಾಪಕೆ ಐದವರ ಆರಿಗೆ ತುಳುನಾಡು ನುಡಿತ ಪೊರ್ಲ ಪೊಲಿಕೆದ ಬಗ್ಗೆ ಎಡ್ಡೆ ಜ್ಞಾನ ಉಂಡು ನಿತೇಶ್ ಪೊರ್ಲದ ಜವಣೆ ಮದ್ಮೇರೆ ಬಾಕಿಲ್ಲೆ ಅಂಚ ಈ ರಡ್ಡು ಜನಕ್ಕಲ ನಮ್ಮ ಅಕಲ್ನ
ಕಸಬುದಾರಿಕೆಗೆ ಅಕಲ್ ಕೊರ್ನಂಚಿನ ಕಸಬುದಾರಿಕೆಗೆ ಅದು ನಮ್ಮ ಮೋಕೆನ ಅರ್ಪಣೆ ಮಂತದಲ್ಲ ಸುರೇಶ್ ಶೆಟ್ರ್ ಅಂಚನೆ ಬಾಂಬೆ ಬಂಡ್ಸ್ ಅಸೋಸಿಯೇಷನ್ದ ಈ ವಾರ್ಷಿಕ ಕ್ರೀಡೋತ್ಸವ ಮಲ್ಪೊಡ್ಡ ಒಂಜಿ ವರ್ಷೋಳು ಇಂಚಿ ಹಂಗು ಪ್ರಯತ್ನ ಮಲ್ತುಂತ ಆಯ್ತಾ ಚೇರ್ಮನ್ ಆದಿತ್ಯರು ಸರಳಕ್ಕೆ ಆರ್ನ ಎಂಕ ಆರಡ ಪೂರ ಕಾನ್ಫಿಡೆನ್ಸ್ ಆರ್ ಛತ್ರಪತಿ ಶಿವಾಜಿ ವಿನ್ನರ್ ಆಯ್ತು ಆರಡ ಫುಲ್ ಕಾನ್ಫಿಡೆನ್ಸ್ ಇತ್ತು ಆಯ್ತಾ ಪೂರ ಕೆಲಸ ಮಲ್ತ ಎಂಡ್ ಮುಟ್ಟ ಮಲ್ತೇರು ಎಂಡ್ ಮಲ್ತು ಹೋನಾಗ ಒಂಜಿ ದಿನ ಭಾರಿ ಸರ್ಪ್ರೈಸಲ್ಲಿ ಹೆಂಗೆ ಫೋನ್ ಬರ್ತೇನೆ ಅದು ನೋ ಮೋರ್ ಅಂಡದ ಅಲ್ಪನ ಬೊಕ್ಕ ಎಂಕಲ್ ದೇನದಿ ಆತನ ಮಾತಾಡ್ತಾನೆ ಆರು ಪೂರ ಆಯ್ತಾವು ಕೆಲಸ ಎಲ್ಲ ಕಂಪ್ಲೀಟ್ ಮಲ್ದಿತ್ತೇರು ಅಂಚ ಪುರ್ತುಡು ಹೆಂಗೆ ಭಾರಿ ಆಯ್ತು ದುಃಖಾಂಡ್ ಅವೇನು ದಾದ ಪಂಡ್ರ ಸಾಧ್ಯಜ್ಜಿ ಹೇಳ್ಬೇಕು ದಾದ ಏನು ಕಾರ್ಯ ದುಂಪೋಡು ಅಸೋಸಿಯೇಷನ್ದ ಕೆಲಸ ಐಕದಲ್ಲ ಉಂತಾರ ಅಪ್ಜಿ ಯಾಕೆ ನಂಗೆ ಬಕ್ಕೊಂಜಿ ಆಯ್ತಾ ಒಟ್ಟಿಗೆ ಆರು ಕೆಲಸ ಸುರೇಶ ಈ ಆಡಿ ತಿಕ್ಕಿರ ಆರಡೆ ರಿಕ್ವೆಸ್ಟ್ ಮಲ್ತು ಈರ್ ಚೇರ್ಮ್ಯಾನ್ ಆವಡೋದು ಆರು ಪಾಪ ಭಾರಿ ಮನಸ್ಸಿದ್ದು ಒಪ್ಪಿಯರು ಅವು ತೂಯಾರು ನಿಗುಲು ಇನಿ ಆತಿನ ಕೆಲಸ ಬನ್ನ ಎಂಚ ಉಂಡು ಆರು ಭಾರಿ ಮಲ್ಲ ಆರ್ಗನೈಸರ್ ಅದಕ್ಕೆ ಒಂದು ಜೋರ್ದಾರ ಚಪ್ಪಾಳೆ ಬಟ್ಟಾದ ಅದೇನು ಕೊಡೋರ ನಿಗುಲು ಒಂದು ಮಲ್ಕೊಡು ಮಾನಾದಿಗೆ ಹೊರಡೊಂದು ಕೇನೊಂದಿಲ್ಲ ಅಂಚಿನ ಆರ್ನ ಕಮಿಟಿ ಐಟ್ ಜಯಸಿ ಉಳ್ಳರು ಗೋಪಾಲಣ್ಣ ಉಳ್ಳರು ಅಗಳು ಪೂರ ಮೆಹನತ್ ಮಲ್ದಿನಟ್ಟಾದ್ರ ಹಾರ್ಡ್ ವರ್ಕ್ ಮಲ್ದಿನಟ್ಟಾದ್ರ ಇನಿ 5-6 ಗಂಟೆ ಅಂಡ್ ಅರ್ಧ ಮುಟ್ಟಲ್ಲ ನಡತೊಂದುಂಡು ಸ್ಪೋರ್ಟ್ಸ್ ಕಾಣೆಯನ್ನ ಹರೀಶ್ ಅಣ್ಣ ವೈದ್ಯರು ಹಗಲೆಲ್ಲ ಮನಪೂರ್ವಕ ಧನ್ಯವಾದ ಮತ್ತು ಕಾಣೆತ್ತಿನ ಬಿನ್ನಿರುತ್ತೇರು ಅಂಚೆ ಬಾಂಬೆ ಬಂಡ್ಸ್ ಅಸೋಸಿಯೇಷನ್ ನಿಗಲೆಗೆ ಹತ್ರ ಅಲ್ಪ ಒಂದು ನಮ್ಮ ಬಂಟೇರು ಮಾತ ಒಟ್ಟುಗಾವಡು ಒಂಜಿ ಪ್ರೇಮ ಬಾವಡು ಸೌಹಾರ್ದ ಬ್ರದರ್ಹುಡ್ ಕೆಲಸ ಮಲ್ಪಡೊಂದು ಒಟ್ಟು ಕೂಡಿನ ಥರ ಮಲ್ಲ ಸ್ಪೋರ್ಟ್ಸ್ ಏರ್ ಗೆಂದಿ ಏರ್ ಲೂಸ್ ಆಯರ್ ಐತವಂತ ಇಂಪಾರ್ಟೆನ್ಸ್ ಇಜ್ಜಿ ಮತ್ತು ಒಟ್ಟುಗೂ ಅದು ಒಂಜಿ ಒಂಜಿ ಬಾಂಧತ್ವದ ಅಲ್ಕ ಉಪ್ಪೊಡು ನಮ್ಮ ಒಟ್ಟುಗ ಆವಡು ಮಲ್ಪಿನ ಒಂಜಿ ಬಾಂಬೆ ಬಂಡ್ಸ್ ಅಸೋಸಿಯೇಷನ್ ಉದ್ದೇಶ ಐಟು ನಿಗುಲು ಮಾತ ಬೈತಾರೆ ನಿಗಲೆ ಪೂರೆ ಕೊಡೋರ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಗೆಂದಿನಗಲೆ ಕೊಡೋರ ನಿಗುಲು ಸೋತಿನಗಲು ಏನು ನೋಡ್ಚಿ ನಿಗುಲು ಸೋತಾರಂದು ನಿಗುಲು ಕೊಡೋರ ಅಂಚನೆ ಹಾರ್ಡ್ ವರ್ಕ್ ಮಲ್ಪಲೆ ಅಂಚನೆ ಮಲ್ಪಲೆ ಬಾಂಬೆ ಬಂಡ್ಸ್ ಏಪಲ ನಿಗಲ್ನ ಒಟ್ಟುಗೊಂಡು ಅಂಚನೆ ಬಾಂಬೆ ಬಂಡ್ಸ್ದ ಕೆಲಸ ಎಲ್ಲ ನಿಗಲ್ನ ಒಟ್ಟು ಮಲ್ತೊಂದೆ ನನ್ನ ರಡ್ಡು ನಿಗಲೆ ಪೂರ ಕೊಡೋರ ಧನ್ಯವಾದ ಕೊರದು ಬಾಂಬೆ ಬಂಡ್ಸ್ ರಡ್ಡು ಪಾತ್ರ ಮುಗಿತೊಂದು ಸುರುಕಾದ ಪುರುಷರ್ನ ಟಗ್ ಆಫ್ ವಾರ್ ಆ್ಯಂಡ್ ದ ರನ್ನರ್ ಆಫ್ ಗೋಸ್ಟ್ ಬಂಡ್ ಸಂಘ ಯೂತ್ ವಿಂಗ್ ಪುರುಷರ್ನ ವಿಭಾಗದ ಮೆನ್ಸ್ ಟಗ್ ಆಫ್ ವಾರ್ ರನ್ನರ್ ಅಪ್ ಏರುಳ್ಳೇರು ಟೀಮ್ ದಾಖಲೆ ಬಂಡ್ ಸಂಘ ಯೂತ್ ಬಲೆ ಬಂಡ್ ಸಂಘ ಯೂತ್ ವಿಂಗ್ ದಾಖಲೆ ಟಗ್ ಆಫ್ ವಾರ್ ಮೆನ್ಸ್ ದ ವಿಭಾಗಡು ರನ್ನರ್ ಅಪ್ ಪ್ರಶಸ್ತಿಗೆ ಪಾತ್ರ ಆತೇರು ಅಕ್ಲಿಗೊಂಜಿ ಜೋರ್ದ ಚಪ್ಪಾಳೆದ ಒಟ್ಟಿಗೂ ಅಭಿನಂದನೆ. ಮೆನ್ಸ್ ಟಗ್ ಆಫ್ ವಾರ್ ದ ಫಸ್ಟ್ ಪ್ಲೇಸ್ ವಿನ್ನರ್ಸ್ ಡೊಂಬವಿಲಿ
ಇಡೀ ಕೂಟದ ಕೊಡೊಂಜಿ ಅತಿ ಆಕರ್ಷಣದ ಇವೆಂಟ್ ಥ್ರೋಬಾಲ್. ವುಮೆನ್ಸ್ ಥ್ರೋಬಾಲ್ದ ಪುರಸ್ಕಾರದಂಚಿ ಪೋವೊಂದುಲ್ಲ ರನ್ನರ್ ಅಪ್ ಟೀಮ್ ಮೋಲಂಡ್ ಬಂಟ್ಸ್. ಕಡೇತ ಪುರಸ್ಕಾರದಂಚಿ ಪೋವೊಂದುಲ್ಲ ಸದಾಶಿವಣ್ಣ ಈರ್ನ ಸಹನೇನು ಎಂಕ್ಲು ಪ್ರಶ್ನಿಸಾವುಜ ಪೊರ್ತು ಮಿಗ್ತೊಂದುಂಡು. ಅಂದೇರಿದ ಕಟಿಲೇಶ್ವರಿ ಟೀಮು ಥ್ರೋಬಾಲ್ದ ಫಸ್ಟ್ ಪ್ರೈಸ್ನ ಗೆಂದುದೇರು. ಪುರಸ್ಕಾರನು ಪಡೆಯಿನಂಚಿನ ವಿನ್ನರ್ಸ್ ರನ್ನರ್ಸ್ ಅಂಚನೆ ಥರ್ಡ್ ಬತ್ತನ ಟೀಮ್ಸ್ಗೆ ನಮ್ಮ ಪುರಸ್ಕಾರನು ಅಕಲ ಮೆಡಲ್ನ ಮೂಲೆ ಕೊರ್ರೆ ಉಲ್ಲ. ನಮಸ್ಕಾರ, ಯಾನ್ ಸುರೇಶ್ ಶೆಟ್ಟಿ ಅಯ್ಯಾಡಿ, ಬಾಂಬೆ ಬನ್ಸ್ ಅಸೋಸಿಯೇಷನ್ದ ಕ್ರೀಡಾ ಕಾರ್ಯಾಧ್ಯಕ್ಷೆ. ಇನಿ 20ನೇ ತಾರೀಕಿಗೆ ಎಂಕಲ್ನ ಬಾರಿ ಮಲ್ಲ ಲೆವೆಲ್ಡ್ ಒಂಜಿ ಕ್ರೀಡಾ ಕೂಟ ನಡತದೆ. ಆ ಕ್ರೀಡಾಕೂಟಡು ಗ್ರಾಮೀಣ ಕ್ರೀಡೆಲ್ಲ ಅಳವಡಿಸಿದು ಎಂಕಲು ಒಂಜಿ ವಿಶೇಷವಾಯಿನಂಚಿತನ ಬೇತೆ ಒಂಜಿ ನಮ್ಮ ಸಂಘ ಸಂಸ್ಥೆನಕ್ಕಲು ಮಲ್ಪಂದಿನಂಚಿತನ ರೀತಿಯಲ್ಲಿ ಎಂಕಲು ಒಂಜಿ ಗ್ರಾಮೀಣ ಕ್ರೀಡೆಲ್ಲ ವಿಶೇಷವಾದವು ಪಾಲೆಪಂತ ಓಟ ಆದುಪ್ಪು ಕುಟ್ಟಿದೊಣ್ಣೆ ಆದುಪ್ಪು ಲಗೋರಿ ಆದುಪ್ಪು ಅಂಚಿತನ ಗ್ರಾಮೀಣ ಕ್ರೀಡೆಲ್ಲ ಅಳವಡಿಸಿದು ಐತೊಟ್ಟಿಗೆ ಎಂಕಲು ರಿಲೇ ಬೊಕ್ಕ ಮುಲ್ಪದ ನಮ್ಮ ಟಗ್ ಆಫ್ ವಾರ್ ಬೊಕ್ಕ ಮಹಿಳೆಯರಿಗೆ ಥ್ರೋಬಾಲ್ ಜೋಕ್ಲೆಗೆ ಬೊಡನೆಲ್ಲ ಗೇಮ್ ಮತ್ತು ಮಲ್ತದು ಒಂಜಿ ಇಡೀ ದಿನ ನಮ್ಮ ಇಡೀ ಸಮಾಜನ ಬಂಟ ಸಮಾಜದಾಗ್ಲಿಂದ ಪೂರ ಒಟ್ಟು ಮಲ್ತದು ಎಂಕಲು ಒಂಜಿ ಎಡ್ಡೆ ರೀತಿಯ ಮೂಲು ಕ್ರೀಡೆನ ಆಯೋಜನೆ ಮಲ್ತ. ಐಕೆ ವಿಶೇಷವಾದ ಕಾಂಡೆ ಎಂಗ್ಲಿಗೆ ಮುಖ್ಯ ಬಿನ್ನೆರಾದ ಬತ್ತಿನಾರ್ ಬಂಡ ಐಕಾಳ ಹರೀಶ್ ಶೆಟ್ಟಿ ಜಾಗತಿಕ ಬಂಟರ ಸಂಘದ ಅಧ್ಯಕ್ಷರು ಒಕ್ಕೂಟದ ಅಧ್ಯಕ್ಷರಾರು ಆರು ಒಂಜಿ ಬಾರಿ ಮಲ್ಲ ಕ್ರೀಡೆಡು ಮಸ್ತ್ ಪುದರ್ ಮಲ್ತಿನಾರು ಆಯೋಜನೆ ಸಂಯೋಜನೆ ಬೊಕ್ಕ ಸಂಘಟನೆ ಬಾರಿ ಎಡ್ಡೆ ಪುದರ್ ಮಲ್ತಿನಾರು. ಆರ್ಲ ಎಂಗ್ಲ ಇನಿ ಕಾರ್ಯಕ್ರಮ ಬರ್ತದೆ ಎಂಗ್ಲ ಎಡ್ಡೆ ಪ್ರಶಂಸೀಯ ಎಂಚಿನ ಪಾತ್ರ ಪಂಡದು ಪೇರು ಎಂಗ್ಲಿಗೆ ಅವು ಬಾರಿ ಮಲ್ಲ ಪೆರ್ಮೆ ಪಂಡದು ಎನ್ನೊನ್ವೆ ಐದು ಬೊಕ್ಕ ಎಂಗ್ಲಿಗೆ ಬಯ್ಯ ಎಡ್ಡೆಡ್ಡೆ ಗೆಸ್ಟ್ನಗಳು ಬರ್ತಾರೆ ದಿನ ಇಡೀ ಅಂಚನೆ ಬೇತೆ ಬೇತೆ ಸಂಘ ಸಂಸ್ಥೆದಕ್ಕಲ್ಲ ಮತ್ತು ಎಂಕಲೊಟ್ಟಿಗೆ ಕೂಡ್ದು ಮಾತ ಸಂಘ ಸಂಸ್ಥೆದಕ್ಕಲ್ಲ ಎಂಕಲ್ನ ಈ ಕ್ರೀಡಾಕೂಟನು ಮಸ್ತ್ ಪ್ರಶಂಸೆ ಮಲ್ತೇರು. ಐತ ಪಿರೌಡು ಎಂಕಲ್ನ ಬೆಂತಿನಗಳು ಎಂಕಲ್ನ ಮೂಲ ಒಟ್ಟಿಗೆ ಇತ್ತಿನಗಳು ಮತ್ತು ಮಾರಿ ಬೆಂತೇರು ಅವು ಮಸ್ತ್ ಎಂಕ್ ಸಂತೋಷ ಆಪಣಾಕಲ್ಲ ಮಾತ ಬೆರಿಸ ಇತ್ತಿನ ಹಿಡ್ದಾದು ಈ ಕ್ರೀಡಾಕೂಟನು ಎಂಕ್ಲೆಗೆ ಯಶಸ್ವಿ ಮಲ್ಪೆರೆ ಒಂಜಿ ಭಾರಿ ಸಾಧ್ಯ ಆನಂದ್ ಬನ್ಪೆ ಐತ ಒಟ್ಟಿಗೂ ಎಂಗ್ಲೆಗ್ ದಾನಿನಕಲು ಮಸ್ತ್ ದಾನ ಮತ್ತು ಕೊಡ್ದು ಎಂಗ್ಲೆ ಪಂಡ ಒಂಜಿ ಸಂಸ್ಥೆದ ಕ್ರೀಡಾ ಕಾರ್ಯಕ್ರಮ ಆವಡು ನೈಕ್ ಮಸ್ತ್ ಜನತ ಯೋಗದಾನ ಉಂಡು ಅಂಚಾದಪ್ಪನ ಅಂಚಿತ್ತಿನ ದಾನಿನಕುಲ್ಲ ಎಂಗ್ಲೊಟ್ಟಿಗೆ ಎಂಗ್ಲೆಗ್ ಸಹಕಾರ ಕೊರಿಯರು ನನಗೆ ದುಂಬಗ್ಲಾಕಲ್ನ ಸಹಕಾರ ಎಂಗ್ಲೆಗ್ ಬೋಡು ಎಂಗ್ಲ ಅಧ್ಯಕ್ಷರು ಅಂಚನೆ ಎಂಗ್ಲ ಪಾಸ್ಟ್ ಪ್ರೆಸಿಡೆಂಟ್ನಕುಲ್ಲ ಮತ್ತು ಇನಿ ಭಾರಿ ಉಮೇದರು ಬರ್ತದೆ ಎಂಗ್ಲೊಟ್ಟಿಗೆ ಸೇರಿದಿತ್ತೇರು. ವಿಶೇಷವಾದ ಎಂಗ್ಲ ಕಾರ್ಯಕಾರಿ ಸಮಿತಿದಕುಲ್ಲ ಎಂಕ್ ಭಾರಿ ಸಪೋರ್ಟ್ ಮಲ್ತೇರು. ಬೊಕ್ಕ ನನಗೆ ತುಂಬಾಗಲ ಇಂಚನೆ ಮಾತೆಲ್ಲ ಸಪೋರ್ಟ್ ಉಪ್ಪಾಡು ಬಂಡದಿಂದ ಅವೇ ತಂದೆ ಮಾಧ್ಯಮ ಮಿತ್ರರೆಲ್ಲ ಎಂಗ್ಲೆಗ್ ಭಾರಿ ಎಡ್ಡೆ ರೀತಿಯ ಪ್ರಚಾರ ಕೊರಿಯರು ಅವು ಕರ್ನಾಟಕ ಮಲ್ಲ ಆದುಪ್ಪು ಅತ್ತಂದ ನಮ್ಮ ಎಲೆಕ್ಟ್ರಾನಿಕ್ ಮೀಡಿಯಾದಕ್ಕೂ ಆದುಪ್ಪು ಮಾತೆಲ್ಲ ಎಂಗ್ಲೆ ಎಡ್ಡೆ ಪ್ರಚಾರ ಕೊರಿಯರು ಅಂಚಾದಪ್ಪನ ಎಂಗ್ಲ ಕ್ರೀಡಾಕೂಟ ಭಾರಿ ಎಡ್ಡೆ ಯಶಸ್ವಿ ಅನು ಪನ್ಪನ ಚಿತ್ರ ಒಂಜಿ ಸಂಪೂರ್ಣವಾಯಿನಂಚಿನ ಎಂಕ್ ಒಂಜಿ ಖುಷಿಲ ಉಂಡು ಅಂಚಾದಪ್ಪನಾಗ ನನಗೆ ತುಂಬಾಗಲ ಮಾತೆಲ್ಲ ಸಹಕಾರ ಉಪ್ಪಾಡು ಮುಲ್ಪ ಒಂಜಿ ನವ್ ಮುಂಬೈ ಸ್ಪೋರ್ಟ್ಸ್ ಅಸೋಸಿಯೇಷನ್ ದಕ್ಕಲ್ನ ಒಂಜಿ ಗ್ರೌಂಡು ಭಾರಿ ಎಡ್ಡೆ ರೀತಿ ಅಕಲ್ಲ ಸಹಕಾರ ಕೊರಿಯರು ಪೂರ್ಣ ವಿಷಯಡ್ಲ ಐಟ್ ಕ್ಯಾಟ್ರಿಂಗ್ ದಕ್ಕಲ್ಲ ಆದುಪ್ಪು ಅತ್ತಂದಂಡ ಅಲ್ಪ ಉಲಾಯದ ಮ್ಯಾನೇಜ್ಮೆಂಟ್ ದಕ್ಕಲ್ಲ ಆದುಪ್ಪು ಆಯ್ತು ಸ್ವತಃ ಉಪಾಧ್ಯಕ್ಷರು ಅಂಚನೆ ಅಧ್ಯಕ್ಷರಾಯನ ಗಣೇಶ್ ನಾಯ್ಕರ್ಲ ನಮ್ಮೊಟ್ಟಿಗೆ ಬರ್ತದೆ ನಮ್ಮ ಈ ಕಾರ್ಯಕ್ರಮವನ್ನು ಭಾರಿ ಎಡ್ಡೆ ರೀತಿ ಪುಗಾರಿಯರು ಇಂದುಲ ಎಂಗ್ಲೆಗ್ ಒಂಜಿ ಬಾರಿ ಮಲ್ಲ ಒಂಜಿ ಇನಾಮುಂದು ಎಂಗುಲು ಎನ್ನೊಂದಿರ್ಪ ಅಂಚದಪ್ಪನ ನನಗೆ ತುಂಬಾಗಲ ಅಕಲ್ನ ಸಹಕಾರ ಇತ್ತದು ಮಾತೆರೆಲ್ಲ ಎಂಕಲ್ನ ಸಂಘದ ಅಧ್ಯಕ್ಷನ ನನ್ನ ಬರ್ಪಿನ ಸಂಘದ ಎಂಕಲ್ನ ಅಧ್ಯಕ್ಷರನಕಲ್ಲ ಪಂಡ್ಯರು ನನ್ನ ಈ ಗ್ರೌಂಡ್ ನನ್ನ ತಿಂಗಳು ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಕೊರೆಯರೆ ಎಂಗ್ಲೆಗ್ ಮಸ್ತ್ ಮನಸ್ಸುಂಡು ನಾನು ದುಂಬಗ್ಲ ಎಂಗ್ಲು ಮಲ್ಪ ಬಂಡು ನೆಂಚಿದನ ಆಶೆಲ್ಲ ಎಂಗ್ಲೆಗ್ ಉಂಡು.